ಸುಗ್ಗಿದ ದಿನಮಾನ ಬತ್ತುಂಡು ಪಂಡದ ಅಂದ ಕಂಡದ ಕೆರೆಮೇರೆ ಕತ್ತುವೇರು ಕಂಡೊಡು ಸೂವೆ ಸೂಟನ್ನು ಪಾಡುವೇರು ಪಗ್ಗುದ ದಿನಮಾನ ಬತ್ತುಂಡು ಪಂಡದಂದಾಂಡ ನಡುಟು ನಾಲೇರು ಮಾದಾವೇರು ಪುಂಡಿ ಕೈಬಿತ್ತು ಕೋಡಿಡು ಪಾದವೇರಿಗೆ ಇಂಚಿತ್ತಿನ ಒಂಜಿ ನುಡಿಕಟ್ಟು ನಮ್ಮ ತುಳುವೇರಿನ ಬಗೆಟು ಉಂಡು ಬಂದುಲೆ ಆಯ್ನಾತ್ ವಿಶೇಷವಾಯಿನ ಚಿತ್ತಿನ ಸೌರಮಾನ ಯುಗಾದಿ ತುಳುವೇರಿನ ಬಿಸು ಪರ್ಬ ವಿಶು ಪರ್ಬ ತುಳುವೇರಿನ ಒಂಜಿ ಹೊಸ ವರ್ಷಲ ಆರಂಭ ಪಗ್ಗುಡ್ದು ಹೊಸ ವರ್ಷ ಆರಂಭ ಆಪುನಂಚಿತ್ತಿನ ದಿನಮಾನಗೆ ಬೆನ್ನಿ ಮಾನ್ಯಗೆ ಬೆನ್ನಿನ ಬುಡ್ದು ಹೊಸ ಬೆನ್ನಿನ ಪತ್ತುನಂಚಿತ್ತಿನ ದಿನಗೆ ವಿಶೇಷವಾಯಿನ ಚಿತ್ತಿನ ಭಾರತದ ಬೇತೆ ಬೇತೆ ಮರ್ಗಿಲ್ಡು ಯುಗಾದಿಗೆ ಬೇತೆ ಬೇತೆ ರೀತಿ ಇತ್ತಿನ ಪಣದಂದಾಂಡ ಒಂಜಿ ಮರ್ಗಿಲ್ಡು ಪನ್ಪುಂಡು ರಾಮನ ಪಟ್ಟಾಭಿಷೇಕ ಆಯ್ನಂಚಿತ್ತಿನ ದಿನ ಐತ ದುಂಬುದ ವರ್ಷ ರಾಮ ಅಯೋಧ್ಯೆಗು ವನವಾಸ ಮುಗಿತದ ಅಯೋಧ್ಯೆಗೆ ಬತ್ತಿನಂಚಿತ್ತಿನ ದಿನ ಪನ್ಪುನಂಚಿತ್ತಿನ ಒಂಜಿ ಭಾರತದ ಒಂಜಿ ಮರ್ಗಿಲ್ಡು ಪಣದಂದಾಂಡ ಬಹುಶಃ ನಮ್ಮ ತುಳುವೇರ ಅವಿನ ವಿಶೇಷವಾಯಿನ ಚಿತ್ತಿನ ಅಗಲ ಸಂಸ್ಕೃತಿ ಸಂಸ್ಕಾರದ ಮುಖೇನವಾದ ಆಚರಣೆ ಮಂತಿನಗಲು ಅಂಚಿತ್ತಿನ ಬಿಸು ಪರ್ಬದ ಗೌಜಿ ಗಮ್ಮತ್ತದ ಲೇಸದ ಸಡಗರಗ ನಿಗಲೆ ಮಾತಿನ ಬಕ್ಕರ ಪಿರಪ್ಪ ಎದುಕೊನೊಂದು ಐತ ಒಂಜಾತ್ ಗಮ್ಮತ್ತನ್ನು ಪಟ್ಟೊಂಡ್ರೆಗೆ ನಮ್ಮ ಈ ಒಂಜಿ ಪುರ್ಲ ವೇದಿಕೆ ತಯಾರಾತೇರಿ ಅಕ್ಲೇನ ಮುಖ್ಯ ದಿಂಜಿದ್ ಎದುಕೊನಂಗ ನಮಸ್ತೆ ವೀಕ್ಷಕ ಬಂಧುಗಳೇ, ವಿಶೇಷ ಕಾರ್ಯಕ್ರಮಕ್ಕೆ ಪ್ರೀತಿಯಿಂದ ಸ್ವಾಗತ. ನಾನು ಸಚ್ಚೇಂದ್ರ ಅಂಬಾಗಿಲು. ಇಂದು ಎಲ್ರಿಗೂ ಕೂಡ ಯುಗಾದಿಯ ವಿಶೇಷವಾದಂಥ ಶುಭಾಶಯಗಳು, ಅದೇ ರೀತಿ ಹೊಸ ವರ್ಷದ ಶುಭಾಶಯಗಳನ್ನು ಸಲ್ಲಿಸ್ಕೊಳ್ತಿದ್ದೇವೆ. ನಮಗೆಲ್ಲ ತಿಳಿದಿರುವ ಹಾಗೆ ನಮಗೆ ಎರಡೆರಡು ಹಬ್ಬಗಳು, ಒಂದು ಚೌತಿ ಬಂದರೆ ಅದು 2, ದೀಪಾವಳಿ ಬಂದರೆ ಅದು 2, ಅಷ್ಟಮಿ ಬಂದರೆ 2. ಇದು ಯಾಕೆ ಎರಡೆರಡು ಅನ್ನೋದಕ್ಕೆ ನಮಗೆ ಬಹುಶಃ ಈ ಯುಗಾದಿಯ ಸಂದರ್ಭ ಅದಕ್ಕೆ ಸ್ಪಷ್ಟವಾದಂಥ ಒಂದು ಚಿತ್ರಣ ಸಿಗುತ್ತೆ. ನಮಗೆ ಎರಡೆರಡು ದಿನಮಾನಗಳ ಲೆಕ್ಕಾಚಾರಗಳು, ಒಂದು ಚಾಂದ್ರಮಾನ ಯುಗಾದಿ, ಇನ್ನೊಂದು ಸೌರಮಾನ ಯುಗಾದಿ. ಬಹುಶಃ ನಾವು ಡ್ರಾವಿಡಿಯನ್ಸ್ ಈ ಸೌರಮಾನ ಯುಗಾದಿಯನ್ನು ಆಚರಿಸ್ಕೊಳ್ತಿದ್ದೇವೆ. ನಮ್ಮ ವರ್ಷ ಆರಂಭ ಇದು, ನಮ್ಮ ಹೊಸ ವರ್ಷ ಆರಂಭ ಇದು. ಬಹುಶಃ ತುಳುವರಿಗೆ ವಿಶೇಷವಾದಂಥ ಒಂದು ಎಲ್ಲ ಸಂಸ್ಕೃತಿಯಲ್ಲಿ ತನ್ನದೇ ರೂಪದಲ್ಲಿ ಒಪ್ಪಿಕೊಳ್ಳುವಂತಹ ಒಂದು ವಿಶೇಷ ಗುಣವಿದೆ. ಎಲ್ಲ ಸಂಸ್ಕೃತಿ ಸಂಸ್ಕಾರಗಳನ್ನು ತನ್ನದೇ ರೂಪದಲ್ಲಿ ನೋಡಿದವರು ತುಳುವರು. ಬಹುಶಃ ತುಳುವಿಯಲ್ಲಿ ಒಂದು ಮಾತು ಇದೆ, ಸುಗ್ಗಿದ ದಿನಮಾನ ಬತ್ತನ್ನು ಪಣದಂದಾಂಡ ಕಂಡದ ಕರೆಮೆರೆ ಕೆತ್ತುವೇರು ಕಂಡದು ಸೂವೆ ಸೂಟನ್ನು ಪಾಡುವೇರು ಪಗ್ಗುದ ದಿನಮಾನ ಬತ್ತನ್ನು ಪಣದಂದಾಂಡ ನಡುಟು ನಾಲೇರು ಮಾದಾವೇರು ಕೊಡಿಟ್ಟು ಪುಂಡಿ ಬಿತ್ತು ಪಾಡುವೇರು. ಬಹುಶಃ ಬರಿ ಪುರ್ಲದ ನುಡಿಗಟ್ಟುಂಡು ದಾಯಿಗೆ ನುಡಿಗಟ್ಟು ಪಣದಂದಾಂಡ ತುಳುವೇರು ವಿಶೇಷವಾದ ಈ ಯುಗಾದಿದ ದಿನಮಾನನು ಐಟ್ಲು ಸೌರಮಾನ ಯುಗಾದಿನ ಆಚರಣೆ ಮಂತಿನಗಲು ದಾಯಕೆನಾಗ ಡ್ರಾವಿಡನ್ ಭಾಷೆಡ್ ತುಳು ಭಾಷೆಲ ಒಂಜಿ. ಬಹುಶಃ ತುಳುವೇರಿಗೆ ಮಾತ್ರ ಇನಿ ಹೊಸ ವರ್ಷ ಆತು. ಈ ಡ್ರಾವಿಡ ಭಾಷೆ ದದ್ದಂ ಪನ್ಪ ಆ ಭಾಷೆಡ್ ಆಚರಣೆ ಪಾತಿರ್ನಾಗ್ಲಿ ಮಾತಿರಲ್ಲ ಹೊಸ ವರ್ಷ ಇನಿಡ್ದು ಆಚರಣೆ ಮನ್ಪೇರಿಗೆ. ನಮಗೆ ಮಾತಿರಗ್ಲ ಒಂಜಿ ಅಫಿಷಿಯಲ್ ಕಾಲಕ್ಕೊಂದೇ ಉಂಡು ಕ್ಯಾಲೆಂಡರ್ ಪನ್ಪನ, ಗ್ರೆಗೋರಿಯನ್ ಕ್ಯಾಲೆಂಡರ್ ನಮ್ಮ ಪನ್ಪ ಇಡೀ ವಿಶ್ವನೇ ಒತ್ತೊಂದಿನ ಚಿತ್ತಿನ ಕ್ಯಾಲೆಂಡರ್. ಅಂಡ ತುಳುವೆರೆಗೆ ಒಂಜಾತ್ ವಿಶೇಷವಾಯಿನ ಚಿತ್ತಿನ ಪಗ್ಗುಡ್ದು ನಮ್ಮ ತುಳು ತಿಂಗೋಲು ಸುರುವಾಂಡ ಸುಗ್ಗಿ ಮುಟ್ಟ ಸೌರಮಾನ ಯುಗಾದಿದ ಕಾಲಕ್ಕೊಂದಿನ ನಮ್ಮ ಗಳಸೊಂದು ಬರ್ಪ ಐತ ಕಾಲಕ್ಕೊಂದೆದ ಸುರುತ ದಿನ ಒಂದುವೆ ಯುಗಾದಿ, ಒಂದುವೆ ತುಳುವೆರೆನ ಬಿಸು ಪರ್ಬ. ಬಿಸು ಬೊಕ್ಕ ವಿಶು ಪನ್ಪುಚ್ಚಿತ್ತಿನ ನಮ್ಮ ರಡ್ಡು ಪಾತಿರು ಪನಂಬ ದಾದ ಒಂದು ಪರ್ಬ. ಈ ಪರ್ಬದ ಒಂಜಾತ್ ಗೌಜಿದ ಪಾತ್ರೆ ಕತ್ತೆನ ನಮ್ಮ ದುಂಬರಿತೊಂದು ಪೋಕ ಇನಿತೆ ಈ ಗೌಜಿದ ಪಾತ್ರದ ಕಟ್ಟೆ ಕಟ್ಟೆಡು ನಮ್ಮ ಜೊತೆ ಸೇರೊಂದೇರು ಬಹುಶಃ ತುಳುವನಾಡು ಮಕ್ಕಳ ಪರಿಚಯ ಇಪ್ಪಂದಿನಾಗಲಿಜ್ಜರು. ಏಕೆಂದಾಗ ಒಂಜಾತ್ ವೇದಿಕೆಡು ಬಂಜಿನಿಲೀಕೆ ತೆಲಿಪೋನ ಹೊರಟು ಒಂಜಾತ್ ನಾಟಕ ರಂಗೋಡ್ಲ ವಿಶೇಷವಾದ ಚಿತ್ತಿನ ಒಂಜಿ ಪೊಲಬುನು ಪಡೆಯಿನ ಚಿತ್ತಿನಾಗಲು ರಡ್ಡು ಜನ ನಮ್ಮ ಸಹೋದರರ್ಲಂದು ವಿಶೇಷವಾದ ಚಿತ್ತಿನ ನಮ್ಮ ಅಭಿನಯ ತಂಡದ ಮುಖೇನವಾದ ಅವಿಡ್ಲ ಐತ ದುಂಬತ್ತವಾದ ವಿಶೇಷ ಬೇತೆ ಬೇತೆ ನಾಟಕೊಡ್ಲ ಅಭಿನಯ ಮಂತದ್ದು, ನಾಟಕ ರಚನೆ ಮಂತದ್ದು, ನಾಟಕದ ಪಿರಪ ಬರಿಯಾತ್ ಪೆರ್ಮೆ ಪುಗಾರ್ತೆನ ಪಸರಿನ ಚಿತ್ತಿನ ಕಲರ್ಸ್ ಕನ್ನಡದ ಮಜಾ ಭಾರತ ಅಂಚನೆ ಬಲೆ ತೆಲಿಪಾಲೆಡ್ಲ ಮಮಲ್ಲ ಪುದರ್ ಪಡೆಯಿನ ಚಿತ್ತಿನ ನಾಟಕ ರಚನೆಕಾರ ಅಂಚನೆ ಬಂಜಿನಿಲೇಕೆ ತೆಲಿಪವರ ಚಿತ್ತಿನ ನಾಟಕ ಕಲಾವಿದರ ಚಿತ್ತಿನ ವಿಕ್ರಮ್ ಮಂಚಿ ಅರೇನು ಸುರುಕಾದು ಮೋಕೆಡು ಎದುಕೊರೊಂದಿಲ್ಲ. ಅಭಿನಯ ಕೂಟದ ಕೊಂಚಿ ಪೆರ್ಮೆದ ಕಲಾವಿದೆ ಅದು ಅಭಿನಯದ ಮುಖೇನವಾದ ಅಭಿನಯ ಶಾರದೆ ಪನ್ಪು ಚಿತ್ತಿನ ಬಿರ್ದನು ಪಡೆಯಿನ ಚಿತ್ತಿನ ಬಹುಶಃ ನಾಟಕ ರಂಗೋಡ್ಲ ಆತೆ ಕಲಾವಿದರಾದು ನಿರೂಪಕರಾದು ಬರಿಯಾದ ಪುಗಾರ್ತೆ ಪಡೆಯಿನ ಚಿತ್ತಿನ ವಿನೋದ್ ಮಂಚಿ ಅರೆಲ್ಲ ಮೋಕೆ ದಿಂಚಿ ದಿನತೆ ಈ ಒಂಜಿ ಲೇಸಿಗೆ ಎದುಕೊನೋದಿಲ್ಲ. ಬಹುಶಃ ವಿಶೇಷವಾಗಿ ನಮ್ಮ ಊರಿನಲ್ಲಿ ತನ್ನ ಕಾರ್ಯ ಕೆಲಸಕ್ಕಾಗಿ ಆಗಮಿಸಿದವರು ಬಹಳ ದೂರದಿಂದ ಹೊನ್ನಾವರದಿಂದ ಆಗಮಿಸಿಕೊಂಡವರು. ಬಹುಶಃ ಅಷ್ಟೇ ಅದ್ಭುತವಾದಂತಹ ಗಾಯಕರು, ಕಲಾವಿದರು. ಅದೇ ರಿಯಾಲಿಟಿ ಶೋಗಳಲ್ಲಿ ಕೂಡ ಕರ್ನಾಟಕದಲ್ಲಿ ಅತ್ಯುತ್ತಮ ಸ್ಥಾನದಲ್ಲಿ ಹೋಗಿ ಮುಂಬೈ ನಗರಕ್ಕೆ ಹೋಗಿ ಬಂದಂತಹ ನಮ್ಮ ಹೆಮ್ಮೆಯ ಅಖಿಲ ಹೆಗ್ಡೆ ಹೊನ್ನಾವರ ಇವರನ್ನು ಕೂಡ ಪ್ರೀತಿಯಿಂದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಂಡವರಿದ್ದೇವೆ. ಅಖಿಲ ಹೆಗ್ಡೆ ಅವರೇ, ಬಹುಶಃ ಕಾರ್ಯಕ್ರಮದ ಪ್ರಾರಂಭದಲ್ಲಿ ದೇವರನ್ನು ಸ್ತುತಿಸದಿದ್ದರೆ ಒಂದಷ್ಟು ನಮಗೆ ಭಯ ಎದೆಯಲ್ಲಿ ಹುಟ್ಟುವುದು ಸಹಜ. ಬಹುಶಃ ಮೊದಲಾಗಿ ದೇವರ ಸ್ತುತಿ ಯಾವುದು ಹಾಡಲಿಕ್ಕೆ ಬಯಸ್ತೀರಾ? ಓಂಕಾರನಾದ ಪ್ರಿಯ ಹೇ ಗಣಪ. ಓಕೆ.
ಅರ್ಪಣೆ ಭಕ್ತಿಯ ಧೂಪ ಹೇ ಪ್ರಭು ನಿನಗಿದು ನಮ್ಮ ನಮಸ್ಕಾರ ಹೇ ಪ್ರಭು ನಿನಗಿದು ನಮ್ಮ ನಮಸ್ಕಾರ ಓಂಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ. ಸಡಗರದಿಂದ ತೋರಣ ಕಟ್ಟಿ ಭಕ್ತಿ ಭಾವದಿ ದೀಪವ ಹಚ್ಚಿ ಪಂಚಕಜ್ಜಾಯವ ನೈವೇದ್ಯವಿತ್ತು ಕರ್ಪೂರದಾರತಿ ನಿತ್ಯವು ಬೆಳಗಿ ಸಡಗರದಿಂದ ತೋರಣ ಕಟ್ಟಿ ಭಕ್ತಿ ಭಾವದಿ ದೀಪವ ಹಚ್ಚಿ ಪಂಚಕಜ್ಜಾಯವ ನೈವೇದ್ಯವಿತ್ತು ಕರ್ಪೂರದಾರತಿ ನಿತ್ಯವು ಬೆಳಗಿ ಜಯ ಜಯ ಎನ್ನೋಣ ಗಣಪತಿ ಪೂಜೆಯ ಮಾಡೋಣ ಜಯ ಜಯ ಎನ್ನೋಣ ಗಣಪತಿ ಪೂಜೆಯ ಮಾಡೋಣ ಶರಣು ಶರಣು ಗಣಪ ಶರಣು ಶರಣು ಬೆನಕ ಶರಣು ಶರಣು ಗಣಪ ಶರಣು ಶರಣು ಬೆನಕ ಓಂಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ ಓಂಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ. ಧಿಮಿ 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 ನಾಟ್ಯ ಸ್ವರೂಪ ನಿನಗಿದು ಅರ್ಪಣೆ ಭಕ್ತಿಯ ಧೂಪ ಹೇ ಪ್ರಭು ನಿನಗಿದು ನಮ್ಮ ನಮಸ್ಕಾರ ಹೇ ಪ್ರಭು ನಿನಗಿದು ನಮ್ಮ ನಮಸ್ಕಾರ ಓಂಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ ಓಂಕಾರನಾದ ಪ್ರಿಯ ಹೇ ಗಣಪ ಹೇ ಗಣಪ ಹೇ ಗಣಪ ದೇವರ ಸ್ತುತಿ ಆಯಿತು. ಬಹುಶಃ ಯುಗಾದಿಯ ಶುಭಾಶಯಗಳು ನಿಮಗೆ ಪ್ರಪ್ರಥಮವಾಗಿ. Thank you. ನಿಮ್ಗೂ ಹೊನ್ನಾವರದಿಂದ ಆಗಮಿಸಿದ್ದೀರಿ. ಹೊನ್ನಾವರ ಹುಟ್ಟೂರು ಹೊನ್ನಾವರ. ಹೊನ್ನಾವರ ಅಂದ್ರೆ ಮುರುಡೇಶ್ವರ ನೆಕ್ಸ್ಟ್ ಮಂಕಿಂದ ಹಾ. ಒಂದು 7 ಕಿಲೋಮೀಟರ್ ಒಳಗಡೆ ಹಡಿಕಲ್. ಸರಿ, ಬಹುಶಃ ಅಲ್ಲಿಯ ಯುಗಾದಿ ಸ್ವಲ್ಪ ವಿಶೇಷತೆ ಇರಬೇಕು. ನಮ್ಮ ಇಲ್ಲಿಗಿಂತಲೂ ಅಲ್ಲಿಯ ಯುಗಾದಿ ವಿಶೇಷತೆ ಇರಬೇಕು. ಏನು ವಿಶೇಷತೆಗಳಿವೆ? ವಿಶೇಷ ಅಂದ್ರೆ ಈಗ ನಾನು ಆಕ್ಚುಲಿ ಇಲ್ಲಿ ರೂಮ್ ಮಾಡ್ಕೊಂಡಿರೋದ್ರಿಂದ ಸಾರಿ ಈಗ ನಾನು ರೂಮ್ ಮಾಡ್ಕೊಂಡಿರೋದ್ರಿಂದ ಹೋಗಕ್ಕಾಗ್ತಿಲ್ಲ ನಂಗೆ. ನಾರ್ಮಲಿ ಬೆಳಿಗ್ಗೆ ಪೂಜೆ ಇರುತ್ತೆ, ಎದ್ದ ತಕ್ಷಣ ಬೇವು ಬೆಲ್ಲ ಎಲ್ಲ ಹಂಚಿ ಊರಿನವರಿಗೆ ಸಹ ಹಂಚ್ತೀವಿ. ಹಾಗೆ ಫ್ರೆಂಡ್ಸ್ ಎಲ್ಲ ಒಟ್ಟಾಗಿ ಒಂದು ಗಮ್ಮತ್ ಮಾಡುದು. ಯುಗಾದಿ ಅಂದ್ರೆ ಆ ರೀತಿ ಇದೆ. ಹೊಸ ಬಟ್ಟೆಗಳು, ಹೊಸ ವರ್ಷ, ಹೊಸ ಬಟ್ಟೆಗಳು, ಹೊಸ ಬಟ್ಟೆಗಳು. ಹಾಗೆ ಒಂದು ಮಾತು ಮನೆಯಲ್ಲಿ ಎಲ್ಲರೂ ಹಿರಿಯರು ಹೇಳುವಂತದ್ದು, ಒಳ್ಳೆ ಎಳ್ಳು ಬೆಲ್ಲ ತಿಂದು ಒಳ್ಳೆ ಮಾತಾಡಿ ಒಳ್ಳೇದೇ ಮಾಡಿ, ಹಿರಿಯರ ಆಶೀರ್ವಾದ. ಮನೆಯಲ್ಲಿ ಪೂಜೆ ಪುರಸ್ಕಾರಗಳು, ವಿಶೇಷತೆ ಅಂದ್ರೆ ಸ್ಪೆಷಲ್ ಏನಿಲ್ಲ, ನಾರ್ಮಲ್ ಆಸ್ ಯೂಶುವಲ್ ಹಬ್ಬದ ಪ್ರಯುಕ್ತ ಒಂದು ಸ್ಪೆಷಲ್ ಪೂಜೆ ಮನೆಯಲ್ಲಿ ಹೀಗೆ ನಡೀತದೆ. ವಿಕ್ರಮಣ್ಣ, ಇರೇಗ್ಲ ಯುಗಾದಿದ ಬಿಸು ಪರ್ಬದ ಎಡ್ಡೆಪ್ಪುಲು ಸುರಕಾದ ಬಹುಶಃ ಬಚ್ಚಿದಾರು ಒಂಜಾತ್ ನಾಟಕ, ಒಂಜಾತ್ ವೈಯಕ್ತಿಕ ಜೀವನದ ಕಾರ್ಯಕ್ರಮಗಳು ಐತ ನಡುಟಿನಿ ಟಿವಿ ಕಾರ್ಯಕ್ರಮ. ಬಹುಶಃ ಬಿಸು ಪರ್ಬ ಬಹುಶಃ ಇರ್ನ ಬಾಲ್ಯ ಒಲ್ಪಾಂಡ್ ಇರುವೇರ್ ನಮ್ಮ ರಡ್ಲ ಅಣ್ಣೆ ಬೆಗ್ಗನಗ್ಲ ಬಹುಶಃ ಒಡನಾಟ ಇತ್ತಿನಾಗ್ಲ ಈಗಲ ಬಾಲ್ಯದ ಜೀವನ ಒಲ್ಪಾಂಡ್ ಅಲ್ಪ ವಾರೀತಿದ ಆಚರಣೆ ಇತ್ತನ ನಮ್ಮ ಹಿರಿಯಕ್ಕಲ್ ಪಾಡಿನ ಚಿತ್ತಿನ ನಿಕಲ ಹಿರಿಯಕ್ಕಲ್ ಪನ್ನಿಕೊಡಿನ ಚಿತ್ತಿನ ವಿಚಾರಗಳು ಇಂಚಾವಂಡ. ಎಂಕನ ಬಾಲ್ಯ ಪನ್ನಗ ಇಂದಿರಾನಗರ ಬಂದು ಕುಕ್ಕಿಗಟ್ಟೆ ಎಂಕಲ್ ಪುಟ್ಟದು ಬುಲೆತಿನ ಪುರ ಅಲ್ಪಾನೆ ಅವೆರದು ಬೊಕ್ಕ ಎಂಕಲ್ ಮಂಚಿಗನೆಲ್ಲ ನಾಲ್ಕು ಇಲ್ಲ ಮಲ್ತದ ಬೊಕ್ಕ ಆಡೆ ಪೋಯಿನ ಬಾಲ್ಯ ಎಂಕಲೆ ಪುರ ಆಯ್ನ ಇಂದಿರಾನಗರ ಈ ಡಯನ ಅವೇ ಎಂಗ ಪಪ್ಪನೆಲ್ಲ ಡಯನ ಅಮ್ಮನೆಲ್ಲ ಇಂದಿರಾನಗರ ಕೈತಾಗೈತಲ್ಲ ಒಂಜಿ 2 ಕಿಲೋಮೀಟರ್ ಡಿಫ್ರೆನ್ಸ್ ಒಂಜಿ ಒಂಜಿ ಅಜ್ಜಿಲ್ ಆ ಅಜ್ಜಿಲ್ ಆ ಪೆಲಿಪೆ ಮಸ್ತ್ ಗೈತಲ್ಲ ಅಂಜ ಬಾಲ್ಯ ಅಲ್ಪನೆ ಮಸ್ತ್ ಎಂಕ ಅಜ್ಜಿಲ್ ಬಂಡಗ ನೆನಪಾಪುಂಡು ಅಜ್ಜಿನ ಮಟ್ಟೆಳ್ಳು ಬುಲೈನ ಚಿತ್ತಿನ ಪುಲ್ಲಿಗೆ ಒಂಜಾತ್ ತುಳುವನಾಡದ ಗೇನ ಖಂಡಿತವಾದ್ಲ ಉಂಡೆ ಆಚಾರ ವಿಚಾರ ಬಾರಿ ಶೋಕಡ ಅಜ್ಜಿ ಪಂದು ಕೊರ್ಪುಂಡೆ ಬಹುಶಃ ಯಾನಿ ಇರಡ ಬಾಯಿಡ್ದು ಕೇನೋಡ ಮಸ್ತ್ ಉಂಡೆ ಏನ್ ಜೆತ್ತು ನಾ ಪಡ ಯಾನು ಮಸ್ತ್ ಈತ ಮಂಚಿ ಇಲ್ಲ ಪೋಯ್ ಬಕ್ಕಲ್ಲ ಯಾನ್ ಇತ್ತಿನ ಅಜ್ಜಿಲ್ಲಡ ಜಾಸ್ತಿ ಒಂಜೆ ಅಪ್ಪನೆಲ್ಲ ಅಮ್ಮನೆಲ್ಲ ಅಜ್ಜಿಲ್ಲಡ ಜಾಸ್ತಿ ಇತ್ತಿನ
ತಜ್ಜಿಲ್ಲ ಬಣ್ಣ ಇತ್ತೆ ಯುಗಾದಿ ಬಣ್ಣ ನೆನಪ ನಮಗೆ ಪಾಯಸನೇ ಖಂಡಿತ. ಪಾಯಸ ನೆನಪ ಯುಗಾದಿ ಬಣ್ಣ ಪಾಯಸ ಇತ್ತೆ ಪಾಯಸ ಬಣ್ಣ ಇದಕ್ಕೇನು ನಮ್ಮ ಯುಗಾದಿ ದೊಡ್ಡ ಏನು ಯುಗಾದಿ ಎಂತ ಪಾಯಸ ಅಂತ? ಪಾಯಸ ನಾರ್ಮಲ್ ಆದಿತ್ತೆ ಕಡಲೆಬೇಳೆ ಕಡಲೆಬೇಳೆ ಅವು ಕಾಮನ್ ಕಾಮನ್. ಇತ್ತೆ ಬೇತೆ ಬೇತೆ ಸುರತ್ ಅದಾಗತ್ತೆ ನಾವು ಕಡಲೆಬೇಳೆ ಈ ಸಾಬಾಕಿ ಅವರ ಕಾಮನ್ ಅವೇ ಇತ ನಮ್ಮ ಇಲ್ಲಡ ಅಂದತ್ತು ಇತ್ತ ಯುಗಾದಿ ಬಣ್ಣಗ ಇದು ಎಲ್ಲಿಯಪ್ಪ ನಮ್ಮೆಲ್ಲ ಅಂದತ್ತು ಇತ್ತ ನಮ್ಮ ದೋಸ್ತನೆಲ್ಲ ಬರೀಟೆಲ್ಲ ಪೂರಲ್ಪ ಯುಗಾದಿ ಬಣ್ಣಗ ನಮ್ಮ ಅಲ್ಪಲ್ಲ ಓದು ಪಾಯಸ ಉಂಡ ಆಯ್ತಾ ಕೊರಂಡ ಆಯ್ತು ಪರ್ಪನೆ ಅವೊಂಜಿ ಖುಷಿ ಅವೊಂಜಿ ಸಂಭ್ರಮನೆ ಅವು ಎಲ್ಲಿಯಪ್ಪ ನನಗೆ ಅದು ಇತ್ತೆ ಮಾತ್ರ ಅಂತ ಬಿಸಿ ಲೈಫ್ ಅದು ಇತರ ತಿಕ್ಕು ಜಾಣ ಇತ್ತೆ ಪರ್ಪ ಬಂಡ ಬಿಸಿ ಲೈಫ್ ಅದ ಪರ್ಪ ಬಂಡ ಮಸ್ತ್ ಖುಷಿ ಇಲ್ಲಡ ಮಸ್ತ್ ಒಟ್ಟಾಪಿನಿ ಮಸ್ತ್ ಜನ ಪಾತಿರ್ನು ನಮಕ್ ಸಂಭ್ರಮ ಪಂದ್ ಬರ್ನಾಗ ಪರ್ಬನೆ ಬೋಡಿತ್ತು ಅಂದ್ ಖಂಡಿತ ಸಂಭ್ರಮ ಕಾತೋದಿತ್ತ ನಮ್ಮ ಪರ್ಬ ಬರ್ಪುನ್ ಏಪ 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 ಬಂಡದ ಇನಿ ಸಂಭ್ರಮ ದಿನಲ್ಲ ಸಂಭ್ರಮನೆ ಅದು ಅಂಚಾದು ಇದ್ದ ಟೈಮ್ ಇದ್ದೆ ಆಯ್ತು ಸಂಭ್ರಮ ಮಲ್ಪರೆ ಟೈಮ್ ಇದ್ದೆ ಪರ್ಬ ಅನ್ಪುನ ಮಹತ್ವ ನಮಕ್ ತೋಜೊಂದಿಜ್ಜಿ ಅದೇ ನಮ್ಮ ಇಲ್ಲದಾಗಲ್ಲ ಹಾಣಿದ ದಿನಮಾನ ಇಲ್ಲಡ್ ವಾ ಕ್ರಮವನ್ನು ಮಂತೊಂದಿತ್ತೇರು ಯುಗಾದಿ ಪನ್ನಾಗ ಒಂಜಿ ಪಾಯಸದ ಅಟ್ಟಣೆ ಆಂಡ್ ಬಹುಶಃ ಕೃಷಿ ಬೆನ್ನಿದಲ್ಲ ಇತ್ತನೆ ಬೆನ್ನಿದಿಲ್ಲ ಆದಿತ್ತನೆ ಈಜಿ ಆಂಡ್ ಓಕೆ ನಮ್ಮ ಇತ್ತೆ ಆಣಿಗೆ ಹೊಸ ವರ್ಷ ಪನ್ಪುನ ನಮ್ಮ ತುಳುವೇರ್ನ ಒಂಜಿ ಹೊಸ ಕುಂಟು ವಾಡ್ನ ಅಂಚಿನದಲ್ಲ ಕಾರ್ಯ ಇತ್ತನೆ ಹಬ್ಬಗ ಈಗಲೇ ನಿಜವಾದ ಹೊಸ ವರ್ಷ ಬಂದ ಹಬ್ಬ ಗೊತ್ತು ಜನ ಹೊಸ ವರ್ಷ ಬಂದಾಗ ಜನವರಿ 1 ಬಂದ ನ್ಯೂ ಇಯರ್ ಹೊಸ ವರ್ಷ ಅಜ್ಜರ್ ಬರ್ತಾವ ಅದಾಗ ಅದ ಮಸ್ತ್ ಅಜ್ಜರ್ ಮಲ್ತೈತಿ ಅಜ್ಜರ್ ಮಲ್ದಿನಾಗಲಿ ಅವು ಹೊಸ ವರ್ಷ ಬಟ್ ಇತ್ತ ಇಂಚ ಹಬ್ಬಗ ಇತ್ತ ಗೊತ್ತಾನ ಯುಗಾದಿ ಬಂದ ನಿಜವಾದ ಎಂಕಲೆ ಹಿಂದುಲಿಗೆ ನಿಜವಾದ ಯುಗಾದಿ ಬಂದ ಹೊಸ ವರ್ಷ ಬಂದ ಇಂಚ ಹಬ್ಬ ಗೊತ್ತಾಯ ನಂಜ ಅದು ಹಬ್ಬಗ ಒಂದು ಯುಗಾದಿ ಬಂದ ಒಂದು ಪರ್ಬ ಬಂದ ಆತಂದಿತ್ತು ಇಂಚ ಹಬ್ಬ ಗೊತ್ತಾನ ಹೊಸ ವರ್ಷ ನಮಕ್ ಯುಗಾದಿ ಬಂದ ಅವೊಂದು ಎಡ್ಡೆ ವಿಷಯ ನಿಜವಾದ ಯುಗಾದಿದ ದಿನಮಾನ ಬತ್ತದ ಪನ್ನಾಗ ತುಂಬುದ ಒಂಜಿ ಜಾತ್ ನಮ್ಮ ತಯಾರಿಲಿತ್ತು ನಮ್ಮ ಎಲ್ಲಿಯಪ್ಪನ ಬಾಲ್ಯ ಅಡಿಪ್ಪನಾಗ ನಮ್ಮ ವಾ ನಮ್ಮನೆ ತಯಾರು ಮಂತ ಬಹುಶಃ ಎಂಕ್ ನೆಂಪ ಆಪುಂಡು ನಮ್ಮ ಬೀಜನ್ ಪೂರ ಒಟ್ಟು ಅನ್ಪುನು ಗೋಂಕುದ ಬೀಜನ್ ಪೂರ ಒಟ್ಟು ಅನ್ಪುನು ಅದಗೊಂಜಿ ಗೋಂಕುದ ಬೀಜದ ಒಂಜಿ ಗೊಬ್ಬಿತ್ತು ಏನಾಯ್ತು ಮರ್ತು ಬೋತೆ ಗೋಂಕುದ ಬೀಜನ್ ಪೂರ ಒಟ್ಟು ದೀದು ನಮ್ಮ ದೂರ ಸೂಟು ಅನ್ಪುನು ಇರ್ನ ಪೂರ ಸೂಟಾಂಡ್ ಬಂದಾಡ ಎಂಕೆ ಮಾತಲ್ಲ ಅಚ್ಚಿದ ಗೊಬ್ಬದ ನೆನ್ಪುಂಡೆ ಗೊಬ್ಬದ ನಗಲಿ ಅವು ನಿಜವಾದ ಅದಾಗ ಬೇಂದ ಬಂದ್ ಬಂದೋಯ್ತಾರೆ ಬೇಂದ ಬೀಜಂದಿ ಇದು ಪಲ್ಲೆಡು ಶೂಟ್ ಸರಿ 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 ವಿಶೇಷ ಅವ್ಪುರ ಇದಿತ್ತ ಜೋಕ್ಲೆಗ್ ಗೊತ್ತು ಯಾನ್ ಏಪಲ ಪನ್ಪುಡು 90ರ ದಶಕದ ಪುಟಿನಗಲೆಗ್ ಸೊನ್ಪನೆ ಒಂದು ಇಸವಿದಗಲೆ ಪುಟಿನಗಲೆಗ್ ಪೂರ ಒಂಜಿ ಒಂದು ಐಸಿರ ಅಗಲ್ ಗೊಬ್ಬಿನ ಗಮ್ಮತ್ ಮಂದಿನ ಇತದ ಜೋಕ್ಲೆಗ್ ಅದಾಗ ಎತೋ ಗೊಬ್ಬುಲಿತ್ತು ಈ ನಮೂನೆದ ಪರ್ಬೋಗ್ ಸಂಬಂಧ ಪಟ್ಟಿನ ಚಿತ್ತಿನ ಗೊಬ್ಬು ಲಾಸ್ಟ್ ಟೈಮ್ ಬೆಟ್ಟ ನಾಡ ತೇಟ್ಲ ಬಡ್ಕೊಂಡು ಚಿತ್ತಿನ ಹೆಚ್ಚಿನ ವಿಶೇಷತೆ ಇತ್ತು ಯುಗಾದಿದ ಸೊ ಯುಗಾದಿ ಪನಿ ಕೂಡ್ಲೇನೆ ಇಲ್ಲದ ಸಂಭ್ರಮ ಇಂಚ ಪಾಯಸ ಒಂಜಾತ್ ಅಟೀಲ್ ಒಂಜಾತ್ ವಿಶೇಷತೆ ಪೂಜೆ ಪುರಸ್ಕಾರ ಪನ್ಪುರ ಇತ್ತೆ ಪೂಜೆ ಪಂದಿತ್ತೆ ನಮ್ಮ ಕೃಷಿತ ಬೆನ್ನಿದ ಇಲ್ಲದಾಗಲ್ಲ ನಿಜ ಪೂಜೆ ಪಂಡಿತ ನಾರ್ಮಲ್ ಅತ್ತೆ ದೇವರಿದ ಕಾಂಡೆ ಬಲ್ಪುದಿದ್ದು ಈತೆ ಬೇವು ಬೆಲ್ಲದಿದ್ದು ಅಂಚ ಮಧ್ಯಾಹ್ನ ಒಂಜಿ ಗೌಜಿದ ಉನಸ್ ಬಂದ ಬಾರದಿ ರೇಟ್ ಬಾಕಿ ಟೈಮ್ ಬಾರದಿರ ವಿಶೇಷ ಬಂಡ ಅವು ಖುಷಿ ನಮಗೆ ಏಮಂಡ ಈತ ಕೊರಲ್ ಕಟ್ಟು ನಾನು ಬಾರದಿರ ಉನಸ್ ಅವರದ ಬಗ್ಗೆ ಯುಗಾದಿಗೆ ಬರ್ಪುಂಡು ಅವು ಒಟ್ಟು ನಮ್ಮ ಉನಸ್ ಮಲ್ತಂದಾಡು ಒಟ್ಟು ಅವೊಂಜಿ ಗಮ್ಮತ್ತೆ ಬೇತೆ ಒಟ್ಟು ಸೇರ್ದು ಉನಸ್ ದಿನ ದಿನ ಮತ್ತೆ ವಿಶೇಷ ದಿನ ಒಂಜಿ ಗಮ್ಮತ್ತೆ ಬೇತೆ. ಎಸ್ ಓಕೆ, ಮುಂದಿನ ಒಂದು ಯುಗಾದಿಗಾಗಿ ಯುಗಾದಿಯ ಸ್ಪೆಷಲ್ ಆಗಿ ಯಾವ ಹಾಡು ಬರ್ತದೆ? ಎಲ್ಲೆಲ್ಲೂ ಹಬ್ಬ ಹಬ್ಬ. ಓಕೆ, ಹಾಡಿ.
ಇತ್ತೆ ವಿನೋದಣ್ಣ ನಮ್ಮಕ್ಕೊಂಜಿ ಪಾತೆರ ಉಂಟು ಇನ್ನಿಕ ಅವು ಅಕ್ಷಯ ತೃತೀಯ ಅಂದು ಬತ್ತು ಪೋಂಡು ಹೊಸ ಬಂಗಾರ ದೆಪ್ಪೇರೆ ಅಕ್ಷಯ ತೃತೀಯ ಅಂದೆಪ್ಪುನು ಮಾಡೋದು ದುಂಬುದ ದಿನಮಾನ ಎತ್ತಂಡು ಯುಗಾದಿ ದಾನಿ ಪಂಡ ಒಂದು ತಿಂಗೊಡಿಗೆ ನಮಕ್ ತುಳುವೇರು ಪನ್ಪೇರು ತಿಂಗೊಡಿಗೆ ಶ್ರೇಷ್ಠ ಆತು ಪಂಡದು ಆಂಡ ಯುಗಾದಿ ನಮ್ಮ ಆಚರಣೆ ಮಲ್ಪುನು ಸಿಂಗೊಡಿಗೆ ದಾನಿ ಮಲ್ಪುನ ಬಾರಿ ಶ್ರೇಷ್ಠವಾಯಿನ ಯುಗಾದಿ ಸಿಂಗೊಡಿಗೆ ದೇ ಪನ್ನಾಗ ಆಣಿ ಪಿದೈ ಕೊರ್ಪುನ ಉಲ ಕೊರ್ರೆ ಬಲ್ಲಿಗೆ ಉಲಗೆತವನು ಉಲಗೆತನು ಅಲ್ಲಿಗೆ ಬಂಗಾರು ಕುಂಟು ಇಂಚಿತ್ತಿನ ಪೂರ ದೆತೊಂಡ 7 ಸಿಂಗೊಡಿಗೆ ಎಡ್ಡೆ ಆಪುನು ಅನ್ಪುನ ಒಂದುಂಡು ಸೊ ನಮ್ಮ ಇಂಚ ಇಲ್ಲಡ್ ಬಂಗಾರು ಕುಂಟು ಇಂಚಿತ್ತಿನ ಪೂರ ಗೆತೊಮ್ಮನ ಚಿತ್ತಿನ ಕ್ರಮ ನೆನ್ಪುಂಡ್ರೆ ಪಂಡ ಅದಾಗ ಬಂಗಾರ ಒಂದು ತೊಂಬೂರ ಕ್ರಮದ ಅಲತ್ತಜಿ ಅದಾಗ ಬಂಗಾರ ಪಕ್ಕಜಿ ಗಮ್ಮತ್ತೆ ಬೇತೆ ಅದಾಗ ಎಂಚೆತ್ತ ಮಂಡ ಜೀವನವನ್ನಾಗ ರಜೆ ಸಿಕ್ಕಿ ಕೂಡ್ಲೆ ಒಲ್ಲಾಣಲ್ಲ ಅದಾಗ ಏನಂತ ಮನ್ನ ಗೊಂಗದ ಮರ ತಡಿ ಬರ್ಪಿನಿ ಬೀಜ ಬಲ್ಪುನು ಅಂಗಡಿ ಕೊರ್ಪಿನಿ ಒಕ್ಕಂತ ಗೆತ್ತಿಪಿನಿ ಅವೇ ಗಮ್ಮತ್ತಿತ್ತು ಇಂಚ ಪದ ಇಂಚ ಎತ್ತನ ಬಂದಾಗ ಇಂಚ ದುಂಬದ ಲೈಫ್ ಇಜ್ಜಿ ಅಂಚೆ ಅದು ಗೆತ್ತೊಮ್ಮಿನ ಅಂಚಿ ಪೋನಲ್ಲಿ ದುಂಬ ಇಂಚೆ ಎತ್ತನ ಬಂದಾಗ ಒಂಜಿ ಗುಡ್ಡೆ ಸುತ್ತು ಬರ್ತದ್ದು ಓಡಾಪಿನ ಬರ್ತದ್ದು ಅವೇ ಒಂಜಿ ಗಮ್ಮತ್ತು ಬಕ್ಕೊಂಜಿ ಈಗ ಎಂಚ ಬಂದಾಗ ಪೂರ ಎಲ್ಲ ಕೇನ ನಿಗನೆಲ್ಲ ಏನ ಪಾಯಸ ನಿಗಲ್ಲ ಪಾಯಸ ಅವೇ ಒಂಜಿ ಗಮ್ಮತ್ತು ತೆಂಕ ಇರ್ಬನ್ ಲೆಕ್ಕನಿ 90 ದಶಕ ಬಂದಾಗ ರೆಡ್ ಲೈಫ್ ತುತ್ತ ಒಂಜಿ ಮೊಬೈಲ್ ಬರೋಡು ದುಂಬದ ಲೈಫ್ ಮೊಬೈಲ್ ಬತ್ತಿ ಬಾಕದು ಆಂಡ ಇಷ್ಟದ ಸುಚಿತ್ರ ಮೊಬೈಲ್ ನೆಂಕಲಿತ್ತಿನ ಲೈಫ್ ಉಂಟದೆ ಅವೇ ಬೆಸ್ಟ್ ತೋಜಿ ಊರಲ್ಲಿ ಸಿಕ್ಕದು ನಿಂಗಲ್ಲಿ ಊರಲ್ಲಿ ಮಸ್ತ್ ತುಳುನಾಡದ ಬಿಲೆ ಗೊತ್ತಾತ ಬದುಕದ ಬಿಲೆ ಪರ್ಬದ ಬಿಲೆ ಪರ್ಬ ಬರ್ಪುನೆ ಒಂಜಿ ಅಪರೂಪ ಗೊಂಜಿ ಅದಾಗ ಐತ ಬಿಲೆ ಅವೇನ್ ಕಾತುಕೊಲ್ಲುನ ಇಂಕ್ ನೆಂಪು ಹಾಪುಂಡು ಇರೆ ಅಲ್ಪ ಅಲ್ಪ ನಮ್ಮ ಮರ ಗಿರ ಸುತ್ತು ಬರ್ತದ ಪಂಡ ಬಹುಶಃ ಒಂದು ರಜತ ಪುರ್ತು ಶಾಲೆದ ರಜತ ಪುರ್ತು ಮರ ಕೋತಿ ಗೊಬ್ಬು ನಂಚಿತ್ತಿನ ಒಂಜಿ ಗೊಬ್ಬುದ ನೆಂಪುಲ ಐತ ಜೊತೆ ಜೊತೆ ಈ ಗೋಕುದ ಬೀಜ ಅವು ಒಂದು ಪಂಡದು ಫಲ ಪಂದಲೇನು ಆಡಿದ ಪಂಡ ಇಡೀ ನಮ್ಮ ಭೂಮಿ ಅಪ್ಪೇನೆ ತೆಗಿಲು ಬತ್ತದು ಚಿಗುರು ಬತ್ತದು ಈ ಪೊರ್ತರು ಫಲ ಕೊರ್ಪುನ ಪೊರ್ತುಗೆ ಬಹುಶಃ ನಮ್ಮ ಬಿಸುಕಣಿ ನಮ್ಮ ಊರುಡು ಬಾರಿ ಕಮ್ಮಿ ಆಡು ಅಲ್ಪ ದೇವಸ್ಥಾನ ಉಂಡೆ ಜಗತ್ತೊಜ್ಜಿ ಮಾತ ಫಲ ವಸ್ತುಲು ಏನ್ ಕಂತದ್ದು ಇಲ್ಲಾಡು ಆಣಿದ ದಿನಕ್ಕೂ ದೀದು ಬಹುಶಃ ಜೋಕುಲ್ ಪುಲ್ಲ ಕಾಂಡ ಲಕ್ಕದು ಕಣ್ಣು ಕೈ ಬತ್ತದು ಬಿಸುಕಣಿನೇ ತೋಜಾವದಿತ್ತರಿಗೆ ಆ ವರ್ಷ ಶುರುವಾವಡು ಪಂಡದಂದಾಂಡ ಬಿಸುಕಣಿ ತೂಪುನ ಮುಖ್ಯನವಾದ ಎಕ್ಕಡಾರು ಬಾರಿ ಶೋಕು ಪಂಡೆ ಕನ್ನಡಿದೆ ಈಗ ಉಂಡು ಕನ್ನಡಿ ಮೋನೆ ಸುರುಟು ಆಯನ ಮೋನೆ ತೂಡಿಗೆ ಯಾನು ಓಲುಲ್ಲ ಒಡೆ ಬತ್ತಿ ಎತ್ತಿಯ ನಾನು ಒಂಚಿ ಪೋಡು ಪನ್ಪು ನಂಚಿತ್ತಿನ ವರ್ಷದ ಸುರುಟು ಆ ಬಿಸುಕಣಿದ ಮುಖೇನ ತೂಡಿಗೆ ಬಾರಿ ಪೊರ್ಲುದ ಅಂಚಿತ್ತಿನ ಅರ್ಥ ಇರು ಪನ್ನಗೆ ಹೆಂಗ ನರಪಣ್ಣ ಮರಕೋತಿದ ಗೊಬ್ಬುದ ಮುಖೇನವಾದ ಐತ ಜೊತೆ ಇಟ್ಟು ಇನಿತ ದಿನಮಾನ ಬರ್ನಾಗ ಆಣಿದ ಖುಷಿ ಇನಿ ಅವು ಇಜ್ಜಿ ಪನ್ಪು ನಂದಾಂಡ ಇಂಚ ಪಟ್ಟು ಅವು ಎಕಡೆ ಪಂಡದೆ ಆನಿದ ಖುಷಿಯೇ ಬೇತೆ ಆನಿದ ಖುಷಿ ಬನ್ನ ರಜೆ ಇಲ್ಲದಾಗ ದಿನ ಆಗ್ತಾನೆ ರಜದೆ ಕೊರ್ಪರ ಮಾರ ಒಂಜಿ ಗಲಿಗಿಲ್ಲಾಡು ಕುಲ್ಲು ಜರ ಇಸೆಂಚಾತನ ಮನ್ನಾಗ ಹೊರ ಪಿದೇದಾಣ ಗೊಬ್ಬುದು ಬಲೆ ಮಾರ ಉಲಾಯ್ಡೇನ ಮಲ್ಪರ ಅಂಚೆ ಹೋಯ್ತು ಆನಿದ ಒಂಜಿ ಖುಷಿಯೇ ಬೇತೆವು ಈಗ ಒಂಜಿ ಒಂಜಿ 10 ಜನ ಒಟ್ಟಾಪಿನ ಜೋಕುಲೆ ಒಟ್ಟದು ಗೊಬ್ಬುನು ಅಡೆ ಒಪ್ಪಿನ ಅವೇನು ಬಸ್ ಅರ್ಪಿನ ಕೂಡ ಎಂಕಲ್ ಕೂಡ ಕಾಂಪಿಟೇಷನ್ ಆಯ್ ಜಾಸ್ತಿ ಒಟ್ಟು ಮಾಲ್ತೆ ಎಂಕಲ್ ಜಾಸ್ತಿ ಒಟ್ಟು ಮಾಲ್ತೆ ಅವೇನು ಜಾಸ್ತಿ ಕೊಡು ಅವೇ ಒಂಜಿ ಗಮ್ಮ ಇತ್ತೆ ಅವು ಬ್ರದಾಲಜಿ ಸೇ ಒಂಜಿ ಮೊಬೈಲ್ ಕೊಲಿ ಬಿದೇ ಬರ್ಬೀರ ಅಂಚ ಒಕ್ಕೊಂಜಿ ಪರ್ಬಲ್ ಅಂಚಿ ಬನ್ನಾಗ ಇರಕ ಪರ್ಬ ಬರ್ಪಿನ ಖುಷಿ ಅವಂಜಿ ಬೀಜನ ಕೈಪನ ಐದ ಸ್ಮೆಲ್ ಬರ್ನಾಗ ಇನಿ ಬಾರಿ ಗಮ್ಮತ್ತು ಯುಗಾದಿ ಒಂದು ಲೆಕ್ಕ ಟೇಸ್ಟೇ ಬೇರೆ ಇತ್ತೆ ಅಂಚದಲ್ಲಜಿ ನಾರ್ಮಲ್ ಅದು ಗೊತ್ತು ಸೇತ ಮನಸ್ಸು ಅಪನತ ಪಾಯಸ ಮಾಡ್ಕೊ ಅಂಗಡಿ ದುಂಬುನವ ಗುಡ್ಡೆಡ್ ಬೇಜಿ ಇಲ್ಲದ ಕಡಿಗೆ ದುಂಬು ರೆಡಿ ಮಲ್ತೊಂದಿತ್ತ ಈ ಸೇರ ಪನ್ಪಿನಿ ಕುಕ್ಕು ದಬ್ಬು ಕಟ್ಟುನು ಅವೊಂಜಿ ಗಮ್ಮತ್ತು ಇಲ್ಲ ಒಂಜಿ ಪೂ ಬಾರ್ದು ದೇವರ ಕೈ ಮುಗಿನ ಕಾಣೆ ಸುರಾಪು ಒಂಜಿ ಕೊರಲು ಕಟ್ಲಕ್ಕನೆ ಒಂಜಿ ಗಮ್ಮತ್ತು ಅವಳು ಅಂಚೆನ್ ಪೂ ರೆಡಿ ಮಲ್ತದ್ದು ಸಾಹಿತ್ಯ ರೆಡಿ ಮಲ್ ತೊಳಸಿ ಕಟ್ಟಿದಿ ಪಂಚೆನ್ ಒಂದು ಲಂಜ ಒಂಜಿ ಇಡೀ ದಿನ ಗಮ್ಮತ್ತೆ ಬೇತೆ ಇತ್ತ ನಮಕ್ ದಿನಲ್ಲ ಪರ್ಬನೆ ಕಾಸಿತ್ತ ದಿನಲ್ಲ ಪರ್ಬನೆ ನಮಕ್ ಮಾತ ಮನೋರಂಜನೆಯಲ್ಲಿ ಒಂಜಿ ಮೊಬೈಲ್ ಐತ ಈ ಮನೋರಂಜನೆ ದಾದೊಂಡು ಪರ್ಬದ ಗಮ್ಮತ್ತು ದಾದೊಂಡು ಐತ ಮದೆ ಐತ ಗಮ್ಮತ್ತು ಗೊತ್ತ ಪರ್ಬ ಏನ ಬಣ್ಣಗಳ ಮೊಬೈಲ್ ಸರ್ಚ್ ಮಾಡ್ರ ಅದ ಡೀಟೇಲ್ ತಿಪ್ಪಿರ ದುಮ್ಮದಲ್ಲ ಅನುಭವ ಅನುಭವ ಖಂಡಿತ ಅನುಭವಿಸದು ತೂತ್ನಗಲ ಮನೆ ಕಡೆ ಸ್ವಂತದ ಇಸವಿಡು ಪುಟಿನಗಲ ಅನುಭವಿಸಿದಾಗ ನಮ್ಮ ಬುಡ್ಪದ ನೋಡ ಅವ ಜೆತ್ತಂಡ ಎಂಕಲ್ ಪನಗಿಂಚ ಮಲ್ದ ಇಸದಾಗಲ ಅಂಚ ಬನ ಓಡು ಅಂಚ ಇದು ಏನಾಡು ಪನ್ನಾಗ ಇಲ್ಲದ ಆಚರಣೆ ಇಡಲ್ಲ ಹೆಚ್ಚಿಗೆ ಆತು ಇಲ್ಲಡ್ ನಮ್ಮ ಆರ್ ಪನ್ಲಕ್ಕನೆ ಪಾಯಸ ಮನ್ಪುವ ಒಂಜಾತ ಅಡಿಗೆ ಹಾಪುಂಡು ದೇವರೇ ಪೂಜೆನು ಹಿರಿಯಕ್ಲ ಕಾರ್ ಬತ್ತುವ ಹೊಸ ಅಂಗಿ ಬಾಡುವ ಕುಂಟು ಬಾಡುವ ಇಂಚ ಆಚರಣೆ ಇಡು ಇದು ಒಂದು ಜಾಗೃತಿ ಆಗ್ತಿರು ಯುವಜನ ಮಂದಿರ ದಾದಕ್ಕೆ ಎನ್ನಾಗ ಸಂಘ ಸಂಸ್ಥೆ ಪುರ ಯುಗಾದಿದ ಆಚರಣೆಯಲ್ಲಿ ಬತ್ತದು ಪೋಂಡು ನಮ್ಮ ಆ ಸಂಭ್ರಮ ಇಲ್ಲದ ಸಂಭ್ರಮ ಮಾತ್ರ ಆದ್ರೆ ಬಲ್ಲಿ ಸಾರ್ವತ್ರಿಕವಾದ ಸಂಭ್ರಮ ಮಾಡು ಮಾತಿನ ಸಂಭ್ರಮ ಮಾಡೋದು ಕೆಲವು ಸಂಘ ಸಂಸ್ಥೆಯಲ್ಲಿ ಅಲ್ಪ ಜೊತೆ ಸೇರಿಗೆ ಬಹುಶಃ ಯಾನು ಪಾತಿರ ನಂದಾಂಡ ನಿಗಲ ಬಹುಶಃ ಪ್ಯಾನ್ ಇಂಡಿಯಾ ಪನ್ಪುನ ಹಿಡಿದು ಪ್ಯಾನ್ ಕರ್ನಾಟಕ ತುಳುಬಕ ಕನ್ನಡ ಸುರುತ ಸರ್ತಿ ಒಂದು ತುಳು ರಂಗಭೂಮಿದ ಒಂದು ಅಭಿನಯ ಕೂಟ ನಮ್ಮ ಬರ್ಪೆಂತಿನೇ
ಎನ್ನಿನ ಬೇತೆ ಆಯ್ನೆ ಬೇತೆ ನಾಟಕದ ಮುಖ್ಯವಾದ ಕನ್ನಡಗೂ ಅವೇನು ತರ್ಜಮೆ ಮಂತದ್ದು ಅವೇನು ಕನ್ನಡ ರಂಗಭೂಮಿಗ್ಲ ಪ್ರವೇಶ ಮಂತಿನ ಚಿತ್ರ ಪೆರ್ಮೆದ ಕೂಟ ನಿಗಲ್ಲ ಬಾರಿಯಾತ್ ಜಾಗಲೇನ್ ತೂತಾರ ನಿಗಲ್ ಬಾರಿಯಾತ್ ಸಂಘ ಸಂಸ್ಥೆಲಿ ತೂತಾರೆ ಬಹುಶಃ ದಿನ ಇಡೀತೆ ಶಾಂಭವಿ ನಾಟಕದ ಪಿರವಡೆ ಉಜಾತ್ ಸಂಘ ಸಂಸ್ಥೆನ ತೂವೊಂದುಲ್ಲಾರೆ ಬಹುಶಃ ಇನಿತ ದಿನ ಮಾನೋಡು ಸಂಘ ಸಂಸ್ಥೆದ ಜವಾಬ್ದಾರಿಕೆ ನಮ್ಮ ಆಚಾರ ಒರ್ಪು ನಂದಾಂಡ ವಾನ ರೀತಿ ಉಂಡು ಪನಲಿ ಇತ್ತ ಬಂಡೆಂಗ್ಲಿಸ್ ಕೆಲವೊಂದು ಸಂಸ್ಥೆಯಲ್ಲಿ ಹೆಂಚಾತ್ರ ಮನ್ನಾಗ ಇರೆಗ್ ಎಕ್ಕಡ ಮೇರ್ ಬಂದ್ಲೆಕನಿ ನ್ಯೂ ಇಯರ್ಗ್ ಪೂರ ಗಮ್ಮತ್ ಇಸ ಬದಲಾತನ್ ಇಸ ಪಂಡ ಹೊಸ ಹೊಸ ಆಚರಣೆ ಎಂದೇ ಸುರಾಪ್ ಯುಗಾದಿ ಸಂಭ್ರಮ ಅಂಚ ಬರೋನ್ ಮಾಲ್ತಲ್ಲಿ ಪಂಡ ಕೆಲವು ನಮ್ಮ ದುಂಬುದ ಪುರ ಐಟಮ್ಲೆನ್ ಪುರ ದೀದ್ ಪರಿಚಯ ಮಲ್ಪನ ಅಂಚಿತ್ತಿನ ಒಂದುಂಡು ಪಕ್ಕ ಐತ ಗೊತ್ತಿತ್ತಿನಗಲೆನ್ ಲೇಪಡಾದ ಒಂಜಿ ಭಾಷೆ ಲಕ್ಕ ಮಲ್ತದ ಮಲ್ಪಲಕ್ಕೊಂಡು ಅಂಚೆ ಎಂಕ್ರಿಸ ವರ್ಷಾಲ ಒಂಜಿ ದಿಕ್ಕಡೆ ಬೆಳವಾಡು ನಾಟಕ ಮಲ್ತದ ಅಗನ ಯುಗಾದಿ ಸಂಭ್ರಮನೆ ಪ್ರೋಗ್ರಾಮ್ ಫಿಕ್ಸ್ ಆಗನ ಅಗನ್ಲ ಅಂಚಿನ ಅಗನ ಯುಗಾದಿ ಸಂಭ್ರಮ 16 ಗಂಟೆ ಹೊರತು ಪಟಾಕಿ ಬಿಡ್ದ ಒಂಜಿ ಹೊಸ ವರ್ಷ ಸಂಭ್ರಮನೇ ಇರೆಗ್ ಮಸ್ತ್ ಜನ ಸನ್ಮಾನ ಬೊಕ್ಕ ಅಗನಂಚ ಬನ್ನ ಕಂಡಡು ಬೆನ್ನಿ ಬೆಂತಿನಗಲೆ ಪುರ ಲೆತ್ತದ ಸನ್ಮಾನ ಮಲ್ಪುನು ಅಂಚ ಬರ ಮಲ್ತು ಎಡ್ಡೆ ಕಾರ್ಯಕ್ರಮ ಎಲ್ಲ ಮಲ್ತೊಂದಿಲ್ಲ ಅಂಚೆ ಮುಲ್ಪಲ್ಲದ ಸುರಾತನ್ ಯುಗಾದಿ ಸಂಭ್ರಮ ಮಸ್ತ್ ಸುರಾತನ್ ಎಡ್ಡೆ ಒಂದ್ ಮಲ್ತೊಂದಿಲ್ಲ ಎಡ್ಡೆ ಬೊಲಿಚಿಲು ಪನೋಲಿ ದೇವನ್ನಾಗ ಹೊರಕು ನಮ್ಮ ನೆಂಪು ಮಲ್ತು ಕೊರ್ಪುನ ಹೊಸ ವರ್ಷ ಬತ್ತನ್ನು ಬಂಡದು ಹೊರ ಗೌಜಿ ಗೌಜಿಡು ಹೊರ ನೆಂಪು ಮಲ್ತು ಕೊರ್ಪುನ ಸಂಘ ಸಂಸ್ಥೆದ ಬೇಲೆಲ್ಲ ಒಂದುಂಟು ಬಹುಶಃ ನಿಗಲ ಅನುಭವ ವಿಶೇಷ ದೇವನ್ನಾಗ ಬರಿಯಾತ್ ಮಸ್ತ್ ದಿಕ್ಕಡು ತೂಯಿನಾಗಿಲ್ಲ ಆಯ್ತು ಜೊತೆ ಇಟ್ಟ ವಿಕ್ರಮಣ್ಣ ದಾದಾಂಡ ಬಂದಾಗ ಈ ಬೆನ್ನಿದ ಲೆಕ್ಕಾಚಾರ ಮುಗ್ಗಿನ ಅಂಚಿತ್ತಿನ ಸುಗ್ಗಿ ಮುಗಿತ್ತಂಡು ಪಗ್ಗು ಬರ್ಪುನ ಅಂಚಿತ್ತಿನ ಪಗ್ಗುಡು ಏನೋ ಕೈಪುಂಡಿ ನಾಲೆರು ಮಾದವಡು ಒಂಜಿ ಪುಂಡಿ ಬಿತ್ತು ಬಾಳೋಡು ಪನ್ಪುನ ಒಂಜಿ ಪಾತೆರ ಉಂಡು ಬೆನ್ನಿದ ಲೆಕ್ಕಾಚಾರ ಮುಗ್ಗಿನಿಗೆ ದನಿ ಒಕ್ಕೆಲ್ದ ಕಾಲೋಡು ದನಿಕ್ ಗೇಣಿ ಗೊರ್ಪುನ ಅಂಚಿತ್ತು ಬೊಟ್ಟಿಗೆ ಒಂಜಿ ರೀತಿಡ್ ದಾದಾಂಡಲ್ ಪಲ್ಲ ಪರಂದ ಆಂಡ್ ಪಣದ ದನಿಕ್ ಕೊರ್ಪುನ ಅಂಚಿತ್ತಿನ ಪಂಡ ನೆಂಪು ಮನ್ಪುನ ಎನ್ನ ಬಾಕಿ ಇತ್ತಿನ ಕೋರ್ಲೆ ಮನ್ಪುನ ನೆನ್ ಮನ್ಪುನ ಐತೊಟ್ಟುಗು ಬೆನ್ನಿನ ಬುಡಿಯ ಹೊಸ ಬೆನ್ನಿನ ಪತಿಯ ಈ ಲೆಕ್ಕಾಚಾರ ಈ ನಮ್ಮ ಯುಗಾದಿದ ದಿನೊಟ್ಟು ಬರ್ಪುಣಿಗೆ ಐಟು ನಮ್ಮ ಒಂಜಿ ವರ್ಷ ಇಡೀದ ಲೆಕ್ಕಲ್ ಬರ್ಪುಂಡು ಈ ಪಗ್ಗುಡು ಸುರಿಯಾದ ದುಮ್ಮದ ಸುಗ್ಗಿ ಮುಟ್ಟೋಗ್ಲ ವರ್ಷ ಇಡೀತ ಲೆಕ್ಕಲ್ ಬರ್ಪುಂಡು ಪಗ್ಗುಡು ಪಗ್ಗಾದು ನಮ್ಮ ಒಂಜಿ ಹಾತ್ ಪರ್ಬ ಪಂಚಮಿಲ್ ಬೊಕ ಶುರು ಆಪುಂಡು ತುಳುವೆರೆಗೆ ಸುರೂತ ಪರ್ಬ ಬಂಡದು ಸುರೂತ ಪರ್ಬ ಇದ ಮುಟ್ಟ ಪರ್ಬಲ್ದಾದ ಯುಗಾದಿ ಇಡ್ಬೇಕ ಪರ್ಬಲ್ ಶುರು ಬಂಡದು ಅರ್ಥ ಅಂಡ್ ಸೊ ನಮ್ಮ ಪರ್ವಕಾಲ ನಮ್ಮ ಇತ ಒಂಜಿ ಕಲಾವಿದೆ ಬದುಕಡೆ ಕಲಾವಿದರಿಗೆ ಒಂದು ಕಾಲ ಇಂಚ ಬಂಡದು ಇತ್ತೆ ಈ ಕಾಲ ಈ ಯುಗಾದಿ ಬೊಕ್ಕದ ಕಾಲ ಕಲಾವಿದರ ದಾದ ಬಂಡ ದೇಪಣ್ಣಗ ಆಟದ ಗೆಜ್ಜೆಗಿರಿಪು ಮರಿಯಾಲ ಪನ್ನಾಗ ಆಟದ ಗೆಜ್ಜೆ ಬೊಕ್ಕ ಶುರುವಾಪುನೆ ಆಟಿ ಪೂರ ಕಡತದ ಬೊಕ್ಕ ಇಶೆ ನಮ್ಮ ಕಲಾವಿದೆ ಅದು ನಮ್ಮ ಒಂಜಿ ಆ ಮರ್ಗಿಲ್ ಯೋಚನೆ ಮನ್ಪುಂಡ ಯುಗಾದಿ ಪರ್ಬದ ಬೊಕ್ಕ ನಮ್ಮ ದಿನವನೇ ಇಂಚಾದ ಯುಗಾದಿ ಪರ್ಬ ಬೊಕ್ಕ ಪನ್ನಿಮಕ ಇತ್ತೆ ಅವು ಸೀಸನ್ ಏಪ್ರಿಲ್ ಇದ್ದು ಯುಗಾದಿ ಪರ್ಬ ಏಪ್ರಿಲ್ ಇತ್ತು ಏಪ್ರಿಲ್ ಮೇ ಒಂಜಿ ನಾಟಕ ಇತ್ತೆ ಯಕ್ಷಗಾನ ಆಡು ಓಲಂಜಿ ಕಲಾರಂಗ ಇತ್ತೆ ಆಕ್ಟಿವ್ ಇಪ್ಪು ಇತ್ತೆ ಮೇಡ್ದು ಬೊಕ್ಕ ಇತ್ತೆ ಜೂನ್ ಜುಲೈ ಅವಳ ಬೊಕ್ಕ ಇತ್ತೆ ದಾಲ ಇಪ್ಪು ಜನ ಇತ್ತೆ ಬರ್ಸದ ಟೈಮು ನಾಟಕ ಅದಾಗ ಆ ಪುರ್ತಿಗೆ ನಾಲ್ಪೇರು ಪಂಡ ಈ ನಾಟಕ ಐತೆ ರಿಹರ್ಸಲ್ ಹೊಸ ನಾಟಕ ಐತ ಬಗ್ಗೆಗೆ ಏನೋ ಮಲ್ಪೇರು ಆಯ್ತಾ 4-5 ತಿಂಗಳು ಆಯ್ತಾ ವರ್ಕ್ ಮಲ್ಪೇರು ಅವರದ್ದು ಬೊಕ್ಕ ಐತೆ ಡಿಸೆಂಬರ್ ಅವನಾಗ ಇತ್ತೆ ಬೆನ್ನಿದಾಗಲಿಂಜ ರೆಡಿ ಮಲ್ಪೇರ ಇತ್ತೆ ಅದು ಹೊಸತ್ತು ಬೆನ್ನಿ ರೆಡಿ ಅಂಚೆನೈತೆ ನಾಟಕ ರಂಗದಾಗಲ್ಲ ಆ ರೆಸ್ಟ್ ಇತ್ತೆ ಸೀಸನ್ದಾಗ ಇಲ್ಲ ಟೈಮ್ ಕೊರಲ್ಲಿ ಇಪ್ಪು ಜನ ಆ ಟೈಮಲ್ಲಿ ಇಲ್ಲಡೊಂದು ಖುಷಿ ಆಯ್ತೊಟ್ಟಿಗೂ ಹೊಸ ಈತ ಹೊಸ ಬೆನ್ನಿ ಸುರಲೆಕ್ಕನೆ ಹೊಸ ನಾಟಕದ ಹೊಸ ಯಕ್ಷಗಾನ ಇದೆ ಸ್ಕ್ರಿಪ್ಟ್ ಆಯ್ತ ಬಗ್ಗೆ ಯೋಚನೆ ಮಲ್ತು ಡಿಸೆಂಬರ್ ಆನಾಗ ಬಂದ್ಬಿಡ್ತು ಸೀಸನ್ ಸ್ಟಾರ್ಟ್ ಬಂದು ಡಿಸೆಂಬರ್ ಅಂತೂ ಆಂಡು ಪಂಡದು ವರ ನಮ್ಮ ಗ್ಯಾಪ್ ರಿಲ್ಯಾಕ್ಸ್ ರೆಸ್ಟ್ ಯುಗಾದಿ ಬರ ಓಡಿ ಯುಗಾದಿ ಆನ ಎಂಡ್ ಪಂಡ ಎಂಕಲ್ ಇತ್ತ ಶುರು ಆನಾಗ ಐತೆ ಎಂಕಲ್ ಹೊಸತ್ತು ನನ್ನ ಏನ ಮಾತು ನನ್ನ ದಾತ ಮಾತು ನಾವು ಅವಜಿ ಬೋಡಿಗೆ ಪುಣ ಅದೇ ಒಂದು ನಾಟಕ ರಚನೆಕಾರ ಅದು ಇರ್ನ ಮಂಡಿಡ ಬಲಿಪುನ ಬಾದ್ಯರ ಒಂಜಿ ನನ್ನ ದಾದ ಮಲ್ಪುನ ಬಹುಶಃ ಮಾತೆರೆಗ್ಲ ಒಂಜಿ ಪ್ರಶ್ನೆ ಉಂಟು ಇಡೀ ಮಾತಲ್ಪಲ ಎಂಕಲ್ ಕೇಂದ್ರ ಬರ್ಪುನ ವಿಶೇಷವಾಗಿ ಯುಗಾದಿಯ ಒಂದಷ್ಟು ಯುಗಾದಿಯ ಸಾರಾಂಶಗಳನ್ನು ಸಾರುವಂಥ ವಿಶೇಷವಾದಂಥ ಹಾಡನ್ನು ಕೇಳ್ಕೊಂಡು ಬಂದ್ವಿ. ವೀಕ್ಷಕ ಬಂಧುಗಳೇ, ಹಿಂದಿನ ಈ ಒಂದು ಕಾರ್ಯಕ್ರಮ ಯುಗಾದಿಯ ವಿಶೇಷತೆಯಲ್ಲಿ ಒಂದಷ್ಟು ಹಾಡುಗಳು, ಒಂದಷ್ಟು ಮಾತುಗಳು, ಅದರ ಜೊತೆಗೆ ನಮ್ಮ ಅತಿಥಿಗಳಲ್ಲಿ ಒಂದಷ್ಟು ಅವರ ಬದುಕಿನಲ್ಲಿ ಯುಗಾದಿ ಹಬ್ಬ ಯಾವ ರೀತಿ ಆಯಿತು, ಯಾವ ರೀತಿ ಆಚರಣೆ ಇತ್ತು, ಅವರ ಅನಿಸಿಕೆಗಳನ್ನು ಕೇಳುವಂಥ ಸಮಯ. ಮತ್ತೆ ನಮ್ಮ ಅಖಿಲ ಹೆಗ್ಡೆ ಅವರಿದ್ದಾರೆ, ಅವರ ಹತ್ರ ಮತ್ತೆ ಮಾತುಗಳನ್ನು ಮುಂದುವರಿಸ್ಕೊಂಡು ಹೋಗುವ. ಬರೀ ಮನೆಯಲ್ಲಿ ಆಚರಣೆ ಈ ರೀತಿ ಆದರೆ ಊರಿನಲ್ಲಿ ಏನಾದರೂ ವಿಶೇಷತೆ ಆಚರಣೆಗಳಿತ್ತ ಹೊನ್ನಾವರ ಭಾಗದಲ್ಲಿ? ವಿಶೇಷ ಅಂದ್ರೆ ಆಸ್ ಯೂಶುವಲ್ ಅದೇ ನಾನು ಹೇಳಿದ ಹಾಗೆ ನಮ್ಮ ಒಂದು ಗ್ರೂಪ್ ಇರ್ತಿತ್ತು. ನಮ್ಮ ಗ್ರೂಪ್ ಅಲ್ಲಿ ನಾವೊಂದು ಫ್ರೆಂಡ್ಸ್ ಎಲ್ಲ ಸೇರಿ ಅಲ್ಲೇ ಅಕ್ಕಪಕ್ಕದ ಮನೆಗೆ ಹಂಚ್ಲಿಕ್ಕೆ ಹೋಗ್ತಿದ್ವಿ.
ಮತ್ತೆ ಆಕ್ಚುಲಿ ಸುಗ್ಗಿ ಕಳೆದು ಬಂದಿದ್ದೀವಿ ನಾವು. ಸೊ ಸುಗ್ಗಿ ಟೈಮಲ್ಲಿ ಒಂದು ಸ್ಪೆಷಲ್ ಥಿಂಗ್ ಇದೆ. ನಮ್ಮ ಊರಿನವರೇ ಒಂದು ಗುಂಪುಗಳಿರ್ತಿತ್ತು. ಅವರು ಮನೆ ಮನೆಗೆ ಹೋಗಿ ಅವರ ಒಂದು ಸಾಂಸ್ಕೃತಿಕ ಏನು ನೃತ್ಯಗಳಿದೆ, ಸಂಗೀತ ಇದೆ, ಅದನ್ನ ಹಾಡ್ಕೊಂಡು ಡ್ಯಾನ್ಸ್ ಮಾಡಿ ಮನರಂಜಿಸ್ತಿದ್ರು. ಅದು ತುಂಬಾ ಸ್ಪೆಷಲ್ ಇರ್ತದೆ. ಅದಕ್ಕೆ ಹೆಸರಿತ್ತ ಈ ರೀತಿ ಸುಗ್ಗಿ ಕುಣಿತ. ಸುಗ್ಗಿ ಕುಣಿತ. ಹೊನ್ನಾವರದಲ್ಲಿ ಸ್ಪೆಷಲ್ ಅಂದ್ರೆ ಸುಗ್ಗಿ ಕುಣಿತ. ಬಹುಶಃ ನಿಮ್ಮದು ಈ ವ್ಯವಸಾಯ ಕೃಷಿ ಈ ರೀತಿ ಕುಟುಂಬ ಆಗಿತ್ತು. ಆಲ್ಮೋಸ್ಟ್ ಎಲ್ಲರ ಲೈಫು ಡಿಪೆಂಡ್ ಆಗಿರೋದು ಕೃಷಿಯಿಂದನೇ. ನಿಮ್ಮ ಮನೆಯಲ್ಲಿ ಕೂಡ ಕೃಷಿ ಇತ್ತು. ಕೃಷಿ. ಕೃಷಿಯ ಜೊತೆಗೆ ಯುಗಾದಿ ಯಾವ ರೀತಿ ಕೃಷಿಯ ಆಚರಣೆಗಳು ಬರ್ತಿತ್ತು? ಅಂದ್ರೆ ಮುಂದಿನ ವ್ಯವಸಾಯಕ್ಕೆ ಯಾವ್ದಾದ್ರು ತಯಾರಿ ನಡೆಸುವುದು? ತಯಾರಿ ಅಂದ್ರೆ ಆಕ್ಚುಲಿ ಈಗ ಫಸಲು ಟೈಮ್, ಸೊ ಅದನ್ನ ನಾವು ಇಟ್ಟು ಪೂಜೆ ಮಾಡುವಂತದ್ದು ನಡೀತಾ ಇತ್ತು. ನಂದು ನೈವೇದ್ಯ ರೀತಿಯಲ್ಲಿ ಹಾಗೆ. ವೀಕ್ಷಕರು, ಇದು ಹೊನ್ನಾವರದ ಯುಗಾದಿ. ಬಹುಶಃ ಹೊನ್ನಾವರ ನಮ್ಮ ತುಳುನಾಡಿನ ಒಂದು ಅಂಗ ಕೂಡ ಹೌದು, ಭಾಗ ಕೂಡ ಹೌದು. ಒಂದು ಕಾಲದಲ್ಲಿ ತುಳುನಾಡಿ ಆಗಿತ್ತು. ಪಾಯಸ ಅಡಿ ಪತನ ದಾನೆ ಗೊತ್ತುಜಿ ಹೊರ ತೂವೊಂದು ಬರ್ಕ ವೀಕ್ಷಕ ಬಂದುಲೆ ಒಂದು ಎಲ್ಲಿಯ ಬಚ್ಚಲ ಹರಿಪೆರೆಗೆ ಪೊರ್ತು ಪಾಯಸ ಅಡಿ ಪತನ ದಾನ ಗೊತ್ತುಜಿ ತೂವೊಂದು ಬರ್ಪ. ವೀಕ್ಷಕ ಬಂದುಲೆ ಬೊಕರ ತುಳುವೇರೆನ ಬಿಸು ಪರ್ಬದ ಪೊರ್ಲಲೇಸ್ಗೆ ಮೂಕೆ ದಿಂಚಿತ್ ನಿಕಲೆನ ಎದುಕೊಂದೊಂದುಲ್ಲ. ಬಿಸು ಪರ್ಬದ ಒಂಚಾತ್ ಪಾತ್ರೆ ಕತೆ ಅವು ಗರ್ತಿನಾಥ್ ಗಂತ ಇಪ್ಪುನಾಥ್ ತೋಡಿನಾಥ್ ವಿಚಾರಲು ಬರ್ಪುನ ಅಂಚಿತ್ತಿನವು ನಮ್ಮ ತುಳುವೇರೆನ ಆಚಾರ ವಿಚಾರಲು ಅಂಚಿತ್ತಿನ ಆಚಾರ ವಿಚಾರ ದುಂಬತ್ತವಾದ ಪಾತ್ರೆಯನ್ನು ದುಂಬರಿತೊಂದು ಪೊಕ್ಕ. ಸೊ ಇದೀಗ ಅದರ ಜೊತೆಗೆ ಒಂದಷ್ಟು ಹಾಡುಗಳಿಗೆ ಮತ್ತೆ ಕಿವಿಯಾಗೋಣ. ಮುಂದಿನ ಹಾಡು ಶಿವನ ಕುರಿತು. ಎಸ್, ಶಿವನ ಬಗ್ಗೆ ಒಂದು ಸುಂದರವಾದ ಹಾಡು ಬರ್ತಿದೆ, ನಾವೆಲ್ಲರೂ ಕಿವಿಯಾಗೋಣ. ಮಾದೇವ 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 ಸೋಜುಗಾದ ಸೋಜು ಮಲ್ಲಿಗೆ ಮಾದೇವ ನಿಮ್ಮ ಮಂಡೆ ಮ್ಯಾಲೆ ದುಂಡು ಮಲ್ಲಿಗೆ ಸೋಜುಗಾದ ಸೋಜು ಮಲ್ಲಿಗೆ ಮಾದೇವ ನಿಮ್ಮ ಮಂಡೆ ಮ್ಯಾಲೆ ದುಂಡು ಮಲ್ಲಿಗೆ ಅಂದಾವರೆ ಮುಂದಾವರೆ ಮತ್ತೆ ತಾವರೆ ಪುಷ್ಪ ಚಂದಕ್ಕಿ ಮಾಲೆ ಬಿಲ್ಪತ್ರೆ ಮಾದೇವ ನಿಮ್ಗೆ ಚಂದಕ್ಕಿ ಮಾಲೆ ಬಿಲ್ಪತ್ರೆ ತುಳಸಿ ದಳವ ಮಾದಪ್ಪನ ಪೂಜೆಗೆ ತಂದು ಮಾದೇವ ನಿಮ್ಮ ಸೋಜುಗಾದ ಸೋಜು ಮಲ್ಲಿಗೆ ಮಾದೇವ ನಿಮ್ಮ ಮಂಡೆ ಮ್ಯಾಲೆ ದುಂಡು ಮಲ್ಲಿಗೆ ತಪ್ಪಾಳೆ ಬೆಳಗಿವ್ನಿ ತುಪ್ಪವ ಕಾಯಿಸಿವ್ನಿ ಕಿತ್ತಾಳೆ ಹಣ್ಣ ತಂದಿವ್ನಿ ಮಾದೇವ ನಿಮ್ಗೆ ಕಿತ್ತಾಳೆ ಹಣ್ಣ ತಂದಿವ್ನಿ
ಶಾಂಭವಿದ ನನ್ನದು ರಡ್ನೆ ಭಾಗ ಇಂಚೆ ಮಾತಲ್ಲ ಅಕಲ್ ರಡ್ನೆ ರೆಡಿ ಆಂಡ ಇಂಚಾಡ್ ಬಹುಶಃ ಇನಿ ನಮ್ಮ ವಿಕ್ರಮಣ್ಣೆ ಪನೋಲಿ ಶಾಂಭವಿದ ರಡ್ನೆ ಭಾಗ ಇಂಚ ದಲ ತಯಾರಾಡ ಇದು ಹೆಚ್ಚಿನಗಲಿದ ಅವಿಗೆ ಏನಿತ್ತೆ ಪೋಯಿನಲ್ಲಿತ ಪರಡಿ ಅಂಡ ಪೋಯ್ ಮೂಡ ಆಯ್ತನಗಲಕ್ಕೇನು ಈಯೋಡು ಎಂಗಲ್ ಉಂಡ ರಡ್ನೆ ಭಾಗ ಉಂಡ ಅಂಚಕ್ಕೇನು ರಡ್ನೆ ಭಾಗ ಮಲ್ಪದ ಎಂಗಲೆ ಪೋಡಿಗೆ ಅವನು ಪಂಡ ಒಂಜಿ ಫಸ್ಟ್ ಭಾಗ ಈ ತುಂದಾದು ರಡ್ನೆ ಭಾಗಕ್ಕೆ ಮಸ್ತ್ ಒಂಜಿ ಎಕ್ಸ್ಪೆಕ್ಟೇಷನ್ ದೀಪಿರು ಜನಕ್ಕಲ್ ಅವು ನಮಕ್ ಚಾಲೆಂಜ್ ಅವು ಇತ ಒಂಜಿ ಭಾಗ ಕಲಿಪಿನ ಚಾಲೆಂಜ್ ಅದು ರಡ್ನೆ ಭಾಗ ಕಲಿಪಿನ ಮಲ್ಲ ಚಾಲೆಂಜ್ ಹಾ ಒಂಜಿ ಭಾಗ ಕಲ್ಯಾಣಾಗ ಈತ ಎಕ್ಸ್ಪೆಕ್ಟೇಷನ್ ಇಂಚ ಆಪುನ್ ಮಾಡ್ಕೊಂಡು ಗೊತ್ತು ಜನ. ಇತ್ತೆ ಗೊತ್ತಾತು ಒಂದು ಇಂಚ ಇಂಚ ಆತನ. ಒಂಜಿ ಪುಂಡಿ ಆಡಲು ಜಾಸ್ತಿ ಜಾಸ್ತಿ ಕೂಡ. ಒಂದು ಬಾರಿ ಬಲ್ಲ ಅವು ಚಾಲೆಂಜ್ ಮಲ್ಲ ಚಾಲೆಂಜ್ ಅದೇ ಎಂಚ ಚಾಲೆಂಜಿಗೆ ನಾವು ತಯಾರಾತಾನೆ ತಯಾರ ಆತ ಬಂದ ಮನಸ್ಸಿಗಾದ ರೆಡಿ ಆತ ಬಟ್ ನಾನು ವರ್ಕ್ ಮಲ್ಪಡ ಆತ ಅವಕ್ಕೆ ನನ್ನ ಐತೆ ನನ್ನ ದುಂಬಿಗೆ ತವೆ ತೋಡುಂದಿಲ್ಲ ಅದೇ ಪಂಡ್ರಿ ದೇವರ ಒಡೆಯತ್ತವರನ್ನು ತೋಡು ಇದು ಮಾಡಿ ಎತ್ತದ್ದೇರು ನಾನು ಖಂಡಿತ ಕೈ ಬಿಟ್ಟು ಪೂಜಾರಿ ಅದೇ ಖಂಡಿತವಾದ್ಲ ವಿದೇಶ ಪ್ರಯಾಣ ಎಲ್ಲ ಮಂತದಾರ ನಾಟಕ ಕ್ಷೇತ್ರಡ್ ಬರಿಯತ್ ವಿದೇಶ ಓಲ್ ನಮ್ಮ ಲಾಸ್ಟ್ ಕುವೈಟೆಡ್ ಪ್ರದರ್ಶನ ಎಲ್ಲ ಕೊರಿಯ ಅದೇ ಓಕೆ ಅಂಚೆನೆಲ್ಲ ದುಂಪಾಡ್ ಕಲಾ ಸಾಧನೆ ದುಂಪಾಡ್ ಆಶೀರ್ವಾದ ನಮ್ಮ ವೀಕ್ಷಕ ಬಂದುಲ್ಲ ಅಗಲ್ ಕೈ ಬತ್ತಿ ಎರಡು ನಮ್ಮ ದಾರಲ್ಲ ಒಳ್ಳೆ ಕೊನದು ಅಂತ ವೈರ ಪನ್ಪುನೈಕ್ ವೀಕ್ಷಕ ಆಯ್ತ ಜೊತೆಟ್ ಅಕೇರಿಗಾದ ಯುಗಾದಿದ ಸಂಭ್ರಮದ ಜೊತೆಟ್ ನಮ್ಮ ವೀಕ್ಷಕ ಬಂಧುಲಿಗೆ ದಾದ ಪಂಡ್ರೆಗೆ ಬೈಕುವರು ಯುಗಾದಿ ಸಂಭ್ರಮ ಪನಿಗೆ ಇತ್ತೆ ವೀಕ್ಷಕ ದುಂಬಾನೆ ಮಂಡ ಇತ್ತೆ ಹೊಸ ವರ್ಷ ಬಂಡ ಜನವರಿ ಒಂಜಿ ಹೊಸ ವರ್ಷ ಇತ್ತೆ ಹೊಸ ವರ್ಷ ಬಂಡ ಯುಗಾದಿ ನಮ್ಮ ಯುಗಾದಿಯ ಹೊಸ ವರ್ಷ ಆ ಹೊಸ ವರ್ಷಡು ಹೊಸ ಯೋಚನೆ ಇತ್ತೆ ಜವನೇರಿತ್ತೆ ಸಾಧಿಸತ್ತೊಂದು ಇತ್ತೆ ಹೆಚ್ಚಿನಾಗಲಿತ್ತೆ ಅವೇದಾಗಲಿ ಇತ್ತೆ ಒಯ್ಟಾಂಡ್ ಆಕ್ಟಿವ್ ಇಪ್ಪೋಡು ಅದು ಜವನೇರಿತ್ತೆ ಕಾಲಿತ್ತೆ ಬೇಲೆ ಬೇಲೆ ಬಂದದ್ದು ಒಯ್ಟಾಂಡ್ ಆಕ್ಟಿವ್ ಇತ್ತಡ ಇದು ಸಾಧಿಸ ತಪ್ಪುಜ ನಿಜವಾದ ಎಡ್ಡೆ ಒಂಜಿ ಆಗ ಜೀವನ ಎಡ್ಡೆ ಡಿಪ್ಪುನು ಬಂಪೆ ನಮ್ಮ ದುಂಬುದಗಲ್ ಪಾಡಿನ ಚಿತ್ತಿನ ಕಟ್ಟುಮಟ್ಟದ ನಿಯಮದೊಂಡು ಅವೇಡ್ದೊಂತೆ ಪರಕಾದ್ ಫ್ಯಾಷನ್ ಪಾಶ್ಚಾತ್ಯ ನಮಕ್ ಅಗಲ್ನ ಸಂಸ್ಕೃತಿ ಸಂಸ್ಕಾರ ಬೇಗ ನಮ್ಮ ಒಗ್ಗೊಂದು ಪೋಪ ಅಂಚಾದು ಪೋತು ನೀನಿತ ತೂಲೆಗೆ ನಮ್ಮ ದುಂಬುದ ದುತ್ತ ಆಯ್ತದ ಅದೊಂಡು ನಮ್ಮ ಪಾಡೊಂದಿತ್ತಿನ ಚಿತ್ತಿನ ಇದಿತ ದಿನಕ್ಕೆ ಡ್ರೆಸ್ ಒಡೆಗೆ ಬತ್ತ ಎತ್ತು ನಾನು ಗೊತ್ತುಜಿ ಪಾಶ್ಚಾತ್ಯರ ಅನ್ಪುನ ಪಾಶ್ಚಾತ್ಯೀಕರಣ ಅನ್ಪುನ ಅಗಲ ಸಂಸ್ಕೃತಿ ನಮ್ಮ ಒಗ್ಗೊಂದು ಬತ್ತನ ಆಡ ನಮ್ಮ ಪನ್ಪುನ ಅಗಲಗಲ ಒಂಜಿ ಸ್ವತಂತ್ರ ಪಾಡು ನಮ್ಮ ಅನ್ಪುನ ಪಂಡು ಐದೊಟ್ಟಿಗೂ ನಮ್ಮ ಪರ್ಬ ಪಂಚಮಿ ಪನ್ನಗನೆ ಅವೆಲ್ಲ ನಮ್ಮ ಬದಲ್ ಮಲ್ಪುನ ಬಡ್ಸಿ ಹಿರಿಯಕಲ್ ಪಾಡಿನ ಚಿತ್ತಿನ ಕಟ್ಟುಮಟ್ಟದ ಅದೊಂಡು ಆ ಪ್ರಕಾರನೇ ದುಂಬರಿತೊಂದು ಪೋಕ ಪನ್ಪುನ ಚಿತ್ತಿನ ಇರ್ನ ಪಾತೆರದ ಉಲಾರ್ಥ ಸೊ ವಿನೋದನ್ನ ಬೊಕ್ಕ ನಮ್ಮ ಈ ಸರ್ತಿ ಯುಗಾದಿದ ಆಚರಣೆ ಇಂಚೊಂಡಿಗೆ ಓನ ಮತ್ತು ತಯಾರು ಮಂತಾರ ತಯಾರ್ದಾಲ ಇದು ತಯಾರು ನಾಟಕ ತಡ್ಡಲ್ಲ ತಯಾರುಂದಾಲಜ್ಜಿ ಆಂಡ ಒಂಜಿ ಯುಗಾದಿ ಬಂದು ಖುಷಿ ಒಂಜಿ ವಿಷಯ ಪಂಡ ನಮ್ಮ ಒಂಜಿ ಸನಾತನ ಧರ್ಮ ಒಂಜಿ ಹೊಸ ವರ್ಷದ ಒಂಜಿ ಆಚರಣೆ ನಮ್ಮ ಓ ಪರ್ಬಲ್ ಅಂಚೆನೆ ಪ್ರಕೃತಿ ಆರಾಧನೆ ನಮ್ಮ ಪರ್ಬ ಓ ಇತ್ತನಲ್ಲ ಈಗ ಪ್ರಕೃತಿಗೆ ಪೂರಕವಾದ ವಸಂತ ಕಾಲದ ಆಗಮನಗೂ ನಮ್ಮ ಸ್ವಾಗತ ಮಲ್ಪನ ಪೊರ್ತು ಅಂಚೆ ಎಲ್ಲ ಮನ್ಪಿನ ಬಂದಾಗ ಇಸ ನಮ್ಮ ಹೆಸರು ದುಂಬುದ ಏನು ಮಲ್ತ ಬಂದಿರಿ ಅವೇನೇ ಒಂಜಿ ನಡತ್ಪಂ ಪೋಂಡ ಬೆಸ್ಟ್ ನಮ್ಮ ವೈಭವೀಕರಣದ ಅಂತೆ ದುಂಬುದ ಇಸ ಎಂಕಲ್ ಬಂದ್ಲೆಕ್ಕ ನನ್ನದಾಗಲೆಲ್ಲ ಅವು ತೆರಿಯೋಡು ಅಂಚೆ ಅನ್ಬಿಟ್ಟ ಎಡ್ಡೆ ಬಂದದ್ದು ಎಂಕನ ಅನುಭವ ಅಂಚೆ ಇನ್ನು ಬಹುಶಃ ನಮ್ಮ ಯುಗಾದಿ ಪನಿ ಕೂಡಲೇ ನಮ್ಗೆ ನೆನಪಾಪುನು ಪ್ರಕೃತಿದ ಆರಾಧನೆ ಒಂದು ದೇವನ ಕೆಡ್ಡೆ ಸೈಡ್ ಭೂಮಿ ಅಪ್ಪೆ ಮದಿಮಲಾಪೋಲಿಗೆ ಅಲ್ಪಡ್ದು ಬೊಕ್ಕ ಯುಗಾದಿ ಬರ್ನಾಗ ಫಲ ಪರ್ದು ಕೊರ್ದುದು ನಮಕ್ ಮಾತ ಇರಗ್ಲ ಒಂಜಿ ಪ್ರಕೃತಿ ಕೈ ಪತ್ತು ದಿನ ದಿನ ಬಹುಶಃ ಇನ್ನಿತ ಒಂಜಿ ದಿನಕ್ಕೂ ಕೋಡೆದ ದಿನ ಅಂತ ಕರೆಂಟ್ ತತ್ತದು ಸೆಕೆ ದಗೆ ಈ ನಮ್ಮ ಸೆಕೆದ ದಗೆ ನಾವು ತಡೆತೊಂಡ್ರೆ ತಿರುಜುವನ್ ಬಹುಶಃ ಕಾರಣ ನಮ್ಮನೆ ಅಂದು ತೋಜು ಕೋಡೆಡ್ ನಮ್ಮ ಇಲ್ಲ ಬರಟಿತ್ತಿನ ಗುಡ್ಡೆ ಕಾಡಲ್ ಮದೆ ಅಣ್ಣ ಪೂರಲ್ಪ ಸೈಟ್ ಲೇಔಟ್ ಸೈಟ್ ಅಂಡ್ ಲೇಔಟ್ ಅಂಡ್ ಇಲ್ಲದ ಸಂಖ್ಯೆ ಜಾಸ್ತಿ ನಮ್ಮಲ್ಲ ದಿನ ದಿನ ನಮ್ಮ ದೇಶದ ಜನಸಂಖ್ಯೆ ಎಲ್ಲ ಜಾಸ್ತಿ ಹೋಗುಂಡು ನಮ್ಮ ದುಂಬ ಬಾರಿ ಸಮೃದ್ಧವಾದ ಜೊತಿನ ಕಾಡು ಗುಡ್ಡೆ ಎತ್ತಂಡು ಎಕಡೆ ಪನ್ಲಕ್ಕನೆ ಒಂಜಾತು ಗೋಂಕು ಕುಕ್ಕು ಒಂದು ಪೂರ ನಮ್ಮ ಕಾಡು ಗುಡ್ಡೆ ಕಂತದು ನಮ್ಮ ಕಂತದ್ದು ಬಿಸು ಕಣಿದಿ ಒಂದಿತ್ತೇರು ಮಾಡೋದು ಇನ್ನು ಅಂಗಡಿ ಹಿಡ್ಕ ನೋಡಾತು ಸೊ ಈ ಬಿಸು ಕಣಿತ ದೀಪನ ಹಂಚಿತ್ಲ ಕ್ರಮ ತೋಲೆ ಐಟಿ ಈ ಒಂಜಿ ಸಂದರ್ಭ ಪನ್ನಾಗ ಯುಗಾದಿ ಸಂದರ್ಭ ಪರಂದು ಕುಕ್ಕುಲು ಇಪ್ಪುಂಡು ಕಾಯಿ ಕುಕ್ಕುಲು ಉಂಡು ಮುಡಿ ಕುಕ್ಕುಲು ಉಂಡು ಮೂಜಿಲ ಒಂಜಿ ಮಧ್ಯಾಂತರ ಕಾಲ ಬನ್ನೊಲಿ ಫಲಗೊರ್ಪುನ ಮಧ್ಯಾಂತರ ಕಾಲ ಒಂದು ಈತೆ ಕುಕ್ಕು ಇರ್ ನಾಡೊಂಪ ಎರಡ ಕೆಲವೇ ಕಡೆ ನಮ್ಮ ಕುಕ್ಕು ತಿಕ್ಕು ನನ್ನ ಒಂಜಿ ತಿಂಗಳು ಪೋಂಡ ಬೋಡನ ತಿಕ್ಕು ಮಧ್ಯಾಂತರದ ಒಂಜಿ ಕಾಲ ಒಂದು ಯುಗಾದಿದ ಆ ಯುಗಾದಿ ಬಂದಾಗ ಸುರೂಕಾದೆ ನಮ್ಮ ಈ ಫಲ ಪರಂದು ಆನ ಪೊರ್ತುಗೆ ನಮ್ಮ ಯುಗಾದಿದ ದಿನೊಟ್ಟು ಆ ಪ್ರಕೃತಿ ಅಪ್ಪೇನು ಸುಗಿಪುನ ಚಿತ್ತಿನ ಬೆನ್ನಿ ನಾಯಕ ಬಾರಿ ವಿಶೇಷವಾಯಿನ ಚಿತ್ತಿನ ದಿನ ಅಲ್ಲ ಅಂದೇ ಪನ್ನಗ ಬೆನ್ನಿ ಬುಡುಪೆ ಬೆನ್ನಿ ಪತ್ತು ನಂಡ ಆಣಿದ ದಿನಕ್ಕೆ ಒಂಚೂರು ನಾಳೆರು ಮಾದವೇರು ಬನ್ಪೇರು ಬಂಡ ಅಂಚೂರ ಕಂಡ ದತ್ತು ಬುಡುಪೇರಿಗೆ ಆ ಯುಗಾದಿದ ಒಂಜಿ ಜಾತಿ ಪಾತೆರಗತೆ ನಮ್ಮ ಪಾತೆರೊಂದು ಬತ್ತ ಅಂಡ ಐತ ನಡುಟು ಒಂಜಿ ಹಾತ್ ಐಕ್ ಸಂಬಂಧಪಟ್ಟಿನ ಚಿತ್ತಿನ ಹತ್ರ ಐತ ನಡುಟು ಒಂಜಿ ಪೊರ್ಲುದ ಪದರಂಗಿತ್ತಗು ಕೆವಿ ಅಂಡ ಎಂಚಾವು ಬೊಕೊಂಜಿ ಪೊರ್ಲ ಪದರಂಗಿತ್ತಗು ಇದೀಗ ಯಾವ ಹಾಡು ಹಾಡ್ಲಿಕ್ಕೆ ಬಯಸ್ತೀರಿ
ಕೋಳಿಕೆ ರಂಗ ಒಂದು ಜಾನಪದ ಗೀತೆ. ಕೋಳಿಕೆ ರಂಗ ಒಂದು ಸುಂದರವಾದಂತಹ ಜಾನಪದ ಹಾಡಿಗಾಗಿ ನಾವೆಲ್ಲ ಮತ್ತೊಮ್ಮೆ ಕಿವಿಯಾಗೋಣ. ಕೋನುಳೇನು ಕೇನು ರಾನು ಒಂದು ಸೊನ್ನೆಗ ಏದೆ ನಾಡಕ್ ಬರ್ದೆ ಬಾಯ್ ಬಿಡೋನು ಬೆಪ್ಪು ನನ್ ಮಗ. ಕೋನುಳ್ಳಿನು ಕೇನುರನು ಒಂದು ಸೊನ್ನೆಗ ಏದ ನಾಡಕ್ ಬರ್ದೆ ಬಾಯ್ ಬಿಡೋನು ಬೆಪ್ಪು ನನ್ ಮಗ. ನಾನು ಕೋ ನಾನು ಕೋ ನಾನು ಕೋ ಕೋ ಕೋಳಿಕೆ ರಂಗ ನಾನು ಕೋ ಕೋ ಕೋಳಿಕೆ ರಂಗ ನಾನು ಕೋಳಿಕೆ ರಂಗ ನಾನು ಕೋ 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 ಕೋಳಿಕೆ ರಂಗ. ನಾನು ತಿಪ್ಪಾರಳ್ಳಿ ಬೋರಣ್ಣವರ ಅಣ್ಣನ ಹೆಂಡತಿ ತಮ್ಮನ ಮೈದನ್ ಸಡ್ಕನ್ ಚಿಕ್ಕನ್ ಮಗ. ನಾನು ತಿಪ್ಪಾರಳ್ಳಿ ಬೋರಣ್ಣವರ ಅಣ್ಣನ ಹೆಂಡತಿ ತಮ್ಮನ ಮೈದನ್ ಸಡ್ಕನ್ ಚಿಕ್ಕನ್ ಮಗ. ನಾನು ಕೋ ನಾನು ಕೋ ನಾನು ಕೋ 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 ಕೋಳಿಕೆ ರಂಗ ನಾನು ಕೋ ಕೋ ಕೋಳಿಕೆ ರಂಗ ನಾನು ಕೋಳಿಕೆ ರಂಗ ನಾನು ಕೋ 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 ಕೋಳಿಕೆ ರಂಗ. ಹುಟ್ಟಿದ್ ವಡ್ರಳ್ಳಿ ನಾ ಬೆಳೆದಿದ್ ಬ್ಯಾಡ್ರಳ್ಳಿ ನಾ ಹುಟ್ಟಿದ್ ವಡ್ರಳ್ಳಿ ನಾ ಬೆಳೆದಿದ್ ಬ್ಯಾಡ್ರಳ್ಳಿ ಮಾತ್ಯಾರಿದ್ ಬ್ಯಾಡ್ರಳ್ಳಿ ನಮ್ ಶಾನ್ ಬೋಗ್ರಪ್ಪ ನಮ್ ಶೇಖದಾರಯ್ಯ ಇವರೆಲ್ಲ ಕಂಡವ್ರೆ ನನ್ನ. ಯಾಕಂದ್ರೆ ಇವ್ರಿಗೆಲ್ಲ ಕೊಟ್ಟಿ ಇವನಿ ಕಾಯಿನ ನಾನು ಕೋ ನಾನು ಕೋ ನಾನು ಕೋ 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 ಕೋಳಿಕೆ ರಂಗ ನಾನು ಕೋ ಕೋ ಕೋಳಿಕೆ ರಂಗ ನಾನು ಕೋಳಿಕೆ ರಂಗ ನಾನು ಕೊಕ್ಕರೆ ಕೋಳಿಕೆ ರಂಗ. ಒಂದಾನೊಂದು ದಿನ ತುಂಬಿದ ಕತ್ತಲ್ಲಿ ಒಂದಾನೊಂದು ದಿನ ತುಂಬಿದ ಕತ್ತಲ್ಲಿ ಎಣ್ಣೆ ಇಲ್ಲದ ದೀಪಗಳು ಕುದುರೆ ಇಲ್ಲದ ಗಾಡಿಗಳು ತುಂಬಿದ್ದ ಮೈಸೂರಿಗೆ ಬಂದಿದ್ದೆ. ಇಲ್ಲಿಯ ದೀಪದ ಕಂಬದ ಹಿಂದೆ ನಾನ್ ತಂದಿದ್ದಂಗ್ಳನ್ನ ತಿಂತಿದ್ದೆ. ನಾನು ಕೋ ನಾನು ಕೋ ನಾನು ಕೋ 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 ಕೋಳಿಕೆ ರಂಗ ನಾನು ಕೋ ಕೋ ಕೋಳಿಕೆ ರಂಗ ನಾನು ಕೋಳಿಕೆ ರಂಗ ನಾನು ಕೋ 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 ಕೋಳಿಕೆ ರಂಗ. ಕುದುರೆ ಮ್ಯಾಲೆ ಕುಂತೇದ ಸವಾರಯ್ಯನೊಬ್ಬ ಕುದುರೆ ಮ್ಯಾಲೆ ಕುಂತೇದ ಸವಾರಯ್ಯನೊಬ್ಬ ನನ್ನ ಹೆದರಿಸಿದ ನನ್ನ ಬೆದರಿಸಿದ ನನ್ನ ಹೆದರಿಸಿದ ನನ್ನ ಬೆದರಿಸಿದ. ಏ ಯಾರೋ ನೀನು ನಿನ್ ಹೆಸರೇನೋ ಅಂದ. ಅದಕ್ ನಾನು ಹೇಳ್ದೆ ನಾ ನಾ ನಾನು ಕೊಕ್ಕರೆ ಕೊಕ್ಕರೆ ಕೋಳಿಕೆ ರಂಗ ನಾನು ಕೊಕ್ಕೊ ಕೋಳಿಕೆ ರಂಗ ನಾನು ಕೋಳಿಕೆ ರಂಗ ನಾನು ಕೊಕ್ಕೊ ಕೋಳಿಕೆ ರಂಗ ಅನಾರು ತಿಪ್ಪಾರಳ್ಳಿ ಅನಾರು ತಿಪ್ಪಾರಳ್ಳಿ ಅನಾರು ತಿಪ್ಪಾರಳ್ಳಿ ಬೋರಣ್ಣವ್ರ ಅಣ್ಣನ ಹೆಂಡತಿ ತಮ್ಮನ್ ಮೈದನ್ ಸಡ್ಕನ್ ಚಿಕ್ಕನ್ ಮಗ ನಾನು ಕೊಕ್ಕರೆ ನಾನು ಕೊಕ್ಕೊ ಕೋಳಿಕೆ ರಂಗ ನಾನು ಕೊಕ್ಕೊ ಕೋಳಿಕೆ ರಂಗ ನಾನು ಕೋಳಿಕೆ ರಂಗ ನಾನು ಕೊಕ್ಕೊ ಕೋಳಿಕೆ ರಂಗ ಕೋನೋ
ಗೋಳಿಕೆ ಗೋಳಿಕೆ ರಂಗ ಗೋಳಿಕೆ ರಂಗ ಗೋಳಿಕೆ ರಂಗ. ನಮಸ್ತೆ ಸರ್. ನಮಸ್ಕಾರ. ನಮಸ್ತೆ. ನಮ್ಮ ಪಾತ್ರಕತೆ ಟುಲೇರ್ ದಯಾನಂದ ಕತ್ತಲ್ ಸರ್ ಬಹುಶಃ ತುಳು ಸಾಹಿತ್ಯ ಅಕಾಡೆಮಿದ ನಿಕಟಪೂರ್ವ ಅಧ್ಯಕ್ಷರ ಅಂದು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರ ಖ್ಯಾತ ನಿರೂಪಕರು ಬಹುಶಃ ವಿಶೇಷವಾಗಿ ನೆಚ್ಚಿನ ವಾಗ್ಮಿ ದಯಾನಂದ ಕತ್ತಲ್ ಸರ್. ಸರ್ ಇರಿಗೆ ಸಮಸ್ತ ತುಳುವೇರ್ನ ಪರವಾದ ಬಿಸು ಪರ್ಬದ ಎಡ್ಡೆಪ್ಪುಲು ಬಿಸು ಪರ್ಬದ ಮಾತೆರೆಗ್ಲೇ ಎಂಚ ಸರ್ ಪಾಯಸ ಹೋಯ್ತಾ? ನಮಕ್ ಲತ್ತ ಬೀಜದ ಲತ್ತ ಬೀಜದ ಪಾಯಸ. ಬೀಜ ಬಹುಶಃ ಸೂಟನ್ ಪಾಡ್ದು ಬೀಜದ ಅವೇನು ಬೇಯ್ಪಾದ ಏನು ಉಡೇತದು ಐತೆ ಬೀಜ ಉಲೈದ ಬೀಜದ ಪೊಡತೆ ಅವು ರೆಡ್ ನಮನೆ ಉಂಡು ಪನ್ಲೆ ಸರ್. ಬೀಜ ಬುಲೈನ ಬೀಜನ ಸುಂಟಂಡ ಮಾಡ್ನ ಬೊಕ್ಕೊಂಜಿ ಲತ್ತ ಬೀಜನ ದರ್ತದೆ ಐತ ಬೊಂಡು ದೆಪ್ಪು ನಾವು. ಸೊ ನಮ್ಮ ಬಿಸು ಬಕ್ಕ ವಿಸು ಪನ್ಪುನ ರಡ್ಡು ಪುದರ್ ಬರ್ಪುಂಡು ಎಂಕಲೆ ಒಂಜಿ ಬಾರಿ ಗೊಂದಲದಾದ ಪಣ್ಣಗ ವಿಸುವ ಯುಗಾದಿಯ ರಡ್ಡು ಚೌತಿ ರಡ್ಡು ಪರ್ಬ ಒಂದು ಪೂರ ದಾದೆ ಸರ್ ಒಂದಿನ ವಿಶ್ಲೇಷಣೆ ಕೊರ್ಪುಣ ಅಂದಂಡ ಇಂಚ ಕೊರ್ಪರಿರ್ ಮತ್ತ ಪರಿಪೂರ್ಣ ಜ್ಞಾನ ಇತ್ತಿನಂದತ್ತು ಜ್ಞಾನ ಎಲ್ಲಿ ವ್ಯಕ್ತಿ ಆಂಡ ಬಾನುಡು ಸೂರ್ಯ ಚಂದ್ರ ಇರುಲ್ಲೇರು ಅವಾಗ ರಡ್ಡು ಪೆರವಲ್ಲಿ ಪಣ್ಪುನ ಅತ್ತೆ ಸೂರ್ಯನೇ ಚಂದ್ರನ ಅರ್ತೆ ಸೂರ್ಯನ ಬೊಲ್ಪೆ ಚಂದ್ರನ ಬೊಲ್ಪೆ ಸೂರ್ಯಮಾನ ಚಾಂದ್ರಮಾನ ಅಂದ್ರೆ ಅಡ್ಡ ಕ್ರಮ ಖಂಡಿತ ಅದನ್ನ ಅನುಸರಿಸವು ನಾವು ಅಕ್ಕಲಕ್ಕೆ ಬಿಡುತ್ತೆ ನಾವು ಅಂಡ ಅವು ಹೆಚ್ಚ ಕಾಲ ದೂರ ಹೆಚ್ಚಿ ಒಂತೆ ಅಂತರತೆ ಚಾಂದ್ರಮಾನ ಯುಗಾದಿ ಆದಿಪ್ಪು ಸೌರಮಾನ ಯುಗಾದಿ ಆದಿಪ್ಪು ಬೊಕ್ಕ ಬಿಸು ವಿಶು ಬಣ್ಬುನವು ಶಬ್ದ ಸ್ವಾರಸ್ಯ ಆತ ಖಂಡಿತ. ಕೆಲವು ಜನ ಬಿಸು ಬನ್ಪೇರು ಕೆಲವು ಜನ ವಿಶು ಬನ್ಪೇರು ಅವು ಅಕ್ಕಲ ಖುಷಿ. ಅಂಡ ತುಳುವೇರು ನಮ್ಮ ಬಿಸು ಬರ್ಬ ಅಂತ ಬಣ್ಣ ನಂಗೆ ಸೌರಮಾನ ಯುಗಾದಿ ನಂಗೆ ಬಣ್ಣ ಸಂಕ್ರಾಂತಿ ಲೆಕ್ಕಾಚಾರಗಳು ಅಂಚಾದ ನಮ್ಮ ಎಲ್ಲ ಏಪ್ರಿಲ್ 14 ತಾರೀಕ ಆಪುಂಡ ನಂಗೆ ಸಂಕ್ರಾಂತಿ ಮನದಾನಿ ಸಿಂಗೊಡೆ ಬಗ್ಗುವರಪನ ಒಂದು ಬರ್ಪನ ಸಂಕ್ರಾಂತಿ ಸುಗ್ಗಿಬಹುದು ಬಗ್ಗುವರಪನ ಸಂಕ್ರಾಂತಿ ಆಯ್ತ ಮನದಾನಿ ಸಿಂಗೊಡದ ನಂಗೆ ಬಿಸು ಒಂದು ಚಾಂದ್ರಮಾನ ಪದ್ಧತಿ ಅರುಂದುಲ ನಮ್ಮವೇ ಭಾರತೀಯ ಸಂಸ್ಕೃತಿ ಅಂಚೆ ಅದರ ಅಡ್ಡೆಟ್ಲಾ ನಮ್ಮ ಗೌಜಿ ಮಲ್ಪಡು ಬಂದ ಪಗೆಯಲ್ಲಿ ಸೂರ್ಯ ಬೋಡು ರಾತ್ರಿ ಚಂದ್ರ ಬೋಡು ಖಂಡಿತ ಐಕ್ಯತೆ. ನಮ್ಮ ಭಾರತ ದೇಶನು ಬಹು ಸಂಸ್ಕೃತಿದ ನಾಡೆಂದು ಬಂದನೆ ಖಂಡಿತ ಬಹು ಸಂಸ್ಕೃತಿದ ನಾಡೆಂದು ಬಂಡಿ ಬೆಟ್ಟಿಗೆ ನಮ್ಮ ಅನ್ಯಾಯ ಅನಾಚಾರ ಬೊಡ್ಚಂದಿನ ವ್ಯವಸ್ಥೆಲು ದುಶ್ಚಟಲು ಒಂದು ಪೂರ ಬಹು ಸಂಸ್ಕೃತಿ ಆಗ್ತದೆ ಖಂಡಿತ. ಬಹು ಸಂಸ್ಕೃತಿ ಹೋಗಂಡ ಒಂದು ನಮ್ಮ ಸನಾತನ ಸಂಸ್ಕೃತಿದ ಉಳಯಿ ಪುನಂಚಿತ್ತಿನ ಬಹುಮುಖತ್ವ ಓರಿಯರಣ ಆರಾಧನೆ ಒಂಜೊಂಜಿ ಇಡೀ ದೇಶ ಪನಿಕುಡ್ಲೆ ಹೆಂಗ್ ನೆಂಪು ಆಪುನ ಆರ್ಯರ್ ಬೊಕ್ಕ ದ್ರಾವಿಡಿಯರ್ ನಮ್ಮ ಅದೇ ತುಳುವೇರಿಗೆ ಮಾತ್ರ ಸೌರಮಾನ ಪದ್ಧತಿ ಅಥವಾ ದ್ರಾವಿಡಿಯನ್ ಭಾಷೆ ಪಾತಿರ್ನಗಲ ಮಾತ ಉರುಡ್ಲ ಈ ಸೌರಮಾನ ಪದ್ಧತಿಲ್ ಉಂಡೆ ನಂಗೆ ನೆತ್ತ ಬಗ್ಗೆ ಪರಿಪೂರ್ಣ ಅರಿವಿಜ್ಜಿ ಬ್ಯಾಕೆಂಡ್ ಆರ್ಯರಡ ಆವಡ್ ದ್ರಾವಿಡರಡ ಆವಡ್ ಇತ್ತೆ ಆರ್ಯರಡ ಹೆಚ್ಚಾದ ಚಾಂದ್ರಮಾನ ಪದ್ಧತಿ ಆಚರಣೆ ತೂಪ ಖಂಡಿತ. ಅಂಡ ನಮ್ಮೆಟ್ಟು ಸೌರಮಾನನೆ ಬಂದ್ಬನ ಅಂದ ಅಂಡ ಇತ್ತೆ ಅಂಚಿದಕ್ಲು ಇಂಚಿದ ಹಂಚಿಬಹುದು ಅಕ್ಲ ಆಚರಣೆ ಅಕ್ಲು ಮಲ್ಪೆ ಮಾತ ಸಂಪ್ರದಾಯ ಸಂಸ್ಕಾರ ತುಳುವೇರು ವಿಶೇಷವಾದ ತೂಯಿನಾಗಲ್ ಮಾತ ಪರ್ಬೋಲೇನು ತುಳುವೇರ್ನೇ ಒಂದು ರೀತಿ ರಿವಾಜ್ ಇಲ್ಲಿದೆ. ದೀಪಾವಳಿ ಬಂದಾಗ ನಮ್ಮ ಬಲಿಯಂದ್ರ ನೆನಪು ಬರ್ಕೊಂಡು ಬಹುಶಃ ನಮ್ಮ ಉತ್ತರ ಭಾರತದ ಹಂಚಿಕೊಂಡಾಗಲ್ಲ ದೀಪಾವಳಿ ಆಚರಣೆ ಬೇತೇನೆ. ಯುಗಾದಿ ಪಂಡಾಗಲ್ಲ ಇದು ಉತ್ತರ ಭಾರತ ಹಂಚಿಕೊಂಡ ರಾಮಣ್ಣ ಪಟ್ಟಾಭಿಷೇಕ ಆಯ್ನ ರಾಮ ಅಯೋಧ್ಯೆಗೆ ಬತ್ತಿನ ಪನ್ಪುನ ಒಂಜಿ ಬರ್ಪುಂಡು ಬೇತೆ ಬೇತೆ ರಾಜ್ಯೋಡಾಗಲ್ಲ ಬೇತೆ ಬೇತೆ ವಿಶೇಷ ಸಂಗತಿಲಿ ಇತ್ತಂಡ ತುಳುವೇರಿಗೆ ಒಂದು ಬೆನ್ನಿ ಪತ್ತುನ ಬೆನ್ನಿ ಬುಡುಪುನ ಆಯ್ತು ಜೊತೆ ಹೊಸ ವರ್ಷ ಕಾಲಕ್ಕೊಂದೆ ಪಗ್ಗು ದಾದ ಪನ್ಪರ್ ಸರ್ ನಿಕ್ ಅದು ಒಂದು ಪೂರಲ ಸರಿ ಎಂದು ದಯಗಂಡ ಆ ಸಂದರ್ಭ ಘಟಿಸದಿಕ್ಕೊಂಡು ಅದನ್ನು ಸ್ಮರಿಸವು ನಾವು ನಮ್ಮ ಧರ್ಮ ಇದಾಗ ನಮ್ಮ ನವರಾತ್ರಿದ ವಿಚಾರ ತುಲೆಗೆ ಖಂಡಿತ ರಾಮೇ ರಾವಣನ ಕೇರ್ನ ದಿನ ಅಂಚಂದ ಆಚರಣೆ ಮಲ್ಪುವ ದುರ್ಗೆ ಒಂದು ಶಾಕ್ತ ಆರಾಧಕರು ಅವನಂಚೆ ನಾವು ದುರ್ಗೆ ಅಕಲ ಆರಾಧನೆ ವಿಜಯದಶಮಿ ಆರಾಧನೆ ಅಂತ ಗೊತ್ತಿರೋದು
ಅಂಚಂದು ನಮಕ್ ಎಂಚಿನ ಆ ಸಂದರ್ಭ ಓ ಘಟಿಸಾದಂಡ ಹ್ಮ್ ಅದೇನ ಕುಲು ಬಾರಿ ಪೊರ್ಲುಡು ಆರಾಧನೆ ಮಲ್ತೊಂದು ಹೋಗ್ತಾರೆ ಅವೇನು ಒತ್ತು ನೋಡಿ ಹಾಕೊಂಡು ಹ್ಮ್ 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 ಇನಿತ ದಿನ ತಾನಿ ತೀರ್ ಕಾರ್ ದೇತೋಣ ಅಂದ್ ಯಾನೊಂದು ಎಲ್ಲಿ ಸೈಕಲ್ ತಂದ ಹ್ಮ್ ದೆತ್ತೊಂದಿನ ಕಡೆ ಜನ ಸೊತ್ತಂದತ್ತ ಅಂದ್ ಯಾನು ಸೈಕಲ್ಗೆ ಪೂಜೆ ತೀರ್ ಕಾರ್ಗೆ ಪೂಜೆ ಬರತ್ತೆ ದಿನವೇ ದಿನವೇ ಮಾತು ನಮ್ಮ ಎಡ್ಡೆ ದಿನ ತಾನಿ ದೆತ್ತಂದ ಅರ್ಥ ಆಯ್ತು ಅದೇ ಅಂಜ ನಾಯ ಆರಾಧನೆ ನಿಜವಾದ ಐತ ಪಿರವುಡು ಹ್ಮ್ ವೈಜ್ಞಾನಿಕ ಮಹತ್ವ ಉಂಟು ಇತತುಲೆ ಹ್ಮ್ ನಮಕ್ ಯುಗಾದಿ ಕಳೆದರೆ ಯುಗಾದಿ ಮರಳಿ ಬರುತ್ತಿದೆ ಹ್ಮ್ ಹೊಂಗೆ ಹೂವ ತೊಂಗಲಲ್ಲಿ ಭೃಂಗದ ಸಂಗೀತ ಕೇಳಿ ಹ್ಮ್ ಮತ್ತೆ ಕೇಳಿ ಬರುತ್ತಿದೆ ಹ್ಮ್ ಪಂಪೆರತೆ ಬೇವಿನ ಕಹಿ ಬಾಳಿನಲ್ಲ ಹೂವಿನ ನಸು ಕಂಪು ಶಶಿಕಾಮಗಾಗಿ ಕಾದಿದೆ ಹ್ಮ್ ಹ್ಮ್ ಬಾರಿ ಪುರ್ಲುದು ಸಾಹಿತ್ಯವು ಅದೇ ತುಲೆ ಈ ಪುರ್ತುಡು ನಮ್ಮ ಭೂಮಿ ಅಪ್ಪೆ ಬಚ್ಚೆ ತೆಗೆಲದ ಐಸರಗು ಬರ್ಪುನ ಹ್ಮ್ ನಮ್ಮ ಆಚರಣೆ ಮಲ್ಪುನ ಚತನ ಪರ್ವಕಾಲ ಹ್ಮ್ ಅರ್ಥ ಮರಿಯಲ್ಲ ಬರ್ಪುನ ಕೊಡ್ತುಂದು ನನ್ನ ಹ್ಮ್ ಹಾ ಅಂಚೆ ಅದು ಐತ ಬಗ್ಗೆ ನಂಗೆ ಸಡಗರ ಸಂಭ್ರಮ ಆಚರಣೆ ಉಂಡೆ ಅದೇ ಅಂದ್ ಆ ಬಿಸುನ್ನ ಮಾರಿಗೆ ಆಚರಣೆ ಮಲ್ಪೊಡೆ ಅಂಚ ಐತ ಜೊತೆಟ್ ನಮ್ಮ ಬಿಸು ಕಣಿ ಪಂಡದು ವಿಶೇಷವಾಯಿನ ಚಿತ್ತಿನ ಈ ನಮ್ಮ ಕುಡ್ಲ ಬಾಗುಡು ಬಾರಿ ವಿಶೇಷವಾದ ಆಚರಣೆ ಮನ್ಪೇರು ಉಡುಪಿಡಿದ್ರು ದಾದೆ ಒಂದು ಬಿಸು ಕಣಿ ಪಂಡ ಬಿಸುಕಣಿ ಬಂದ್ಬು ನಾವು ನಮ್ಮ ಸಂಸ್ಕೃತಿದ ಪುನಶ್ಚರಣೆ ಹ್ಮ್ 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 ಎಂಚಗೆಂಡ ಇತ್ತತುಲೆ ನಮ್ಮ ಮಕ್ಳಿಗೆ ಇತ್ತದ ಪರಿಸ್ಥಿತಿ ಹ್ಮ್ ಅರಿ ಓಲು ಬಳ್ಳೆ ಪನಿಂದು ಗೊತ್ತಚ್ಚಿ ನೀರು ಒಲ್ತುಗೆಂಡ ಟ್ಯಾಪ್ ಕೊಡ್ತಂದು ಬಣ್ಪನ ಖಂಡಿತ ನೀರು ಎಂಗ್ಲ ನಲ್ಲಿ ಹಿಡಿದು ಬಣ್ಪನ ಕಾಳ ಗೂವೆಲ್ ತೂವೆರಲ್ ಇಜ್ಜಾಣ್ ಅಂದವ್ಲು ಇತ್ತ ತೂವೇರೆಜ್ಜಿ ಗೋವೆಲ್ ಬುಡಿ ನಿಜವಾದ ಪ್ರಕೃತಿದ ಮೇಲು ಹೊಸರ್ ನಂಗೆ ಅಂತರ್ಜಲಕ್ಕೆ ಬೊಕ್ಕ ಕೈವಾಡು ಪ್ರಕೃತಿದ ಮೇಲು ಹೊಸರ್ ನಂಗೆ ಆಸರ್ಗೆ ಹೊಸರ್ ತೋಡು ಕಿರೆ ಪಲ್ಲ ತುದೆ ಮುಂಚ ಅಂದ್ರೆ ಇತ್ತೆ ಗುವೇಲು ಬತ್ತಂಡು ಗುವೇಲ್ಗೆ ತೋಟೆ ಬಂದ್ಬನ ರಕ್ಕಸೆ ಬತ್ತಂಡು ಬೋರೆಲ್ ಬಂದ್ಬನ ರಕ್ತ ಬೀಜ ಬತ್ತಂಡು ಇನ್ನು ಕಟ್ಟೋಲೆಗೆ ಕಟ್ಟುನ ಕಟ್ಟೋಡು ನೀರು ಎರ್ಕಾವುನ ಅವು ಇಜ್ಜಿ ಅವು ಎರ್ಕದ ಅದು ನಂಗೆ ಪೂಕರೆ ಬಾರ್ದ ಮಲ್ಪುನ ಕಂಬಳ ಇಜ್ಜಿ ಇತ್ತೆ ಜೋಡುಗರೆ ಕಂಬಳ ಇತ್ತೆ ಕ್ರೀಡೆ ಆತಂಡ ತುಂಬ ಕೃಷಿ ಬೊಕ್ಕ ಪ್ರಕೃತಿ ಬೊಕ್ಕ ಪಶು ಸಂಗೋಪನೆ ನೆಕ್ ಒಂಜಿ ಸಂಬಂಧ ಬಾರಿ ಅನೋರಣೀಯ ಸಂಬಂಧ ಜೀವ ಬೊಕ್ಕ ಜಗತ್ ಪ್ರಕೃತಿ ಪೂರ ಕೊಂಜಿ ಬಾರಿ ಸಂಬಂಧ ಇತ್ತ ನಾವು ಅಂಚಿನಡೆ ಇನಿ ಅವೇನು ನಮ್ಮ ಹೊಸ ಪೀಳಿಗೆಗೆ ನೆಂಪು ಮಲ್ಪೋಡು ಐತು ಮಣ್ಪುನಿ ಕನಿಷ್ಠ ನಮ್ಮ ಬಿತ್ತಳ್ಳು ಬುಳೆಪಾಯಿ ಚಿತ್ರ ತರಕಾರಿ ಕಾಯಿಗಜಿ ಹೋಗು ಅವೇನು ನಮ್ಮ ಒಂಜಿ ತಡಪೆಡದು ಕಾಂಡೆ ರಾತ್ರಿ ಬಳ್ಳೆ ಮುಟ್ಟ ನಿದ್ರೆ ಆಯ್ಬೊಕ್ಕ ಕಾಂಡೆ ಲಕ್ಕದು ಐದು ದಿನ ಚಿತ್ತನ ಕನ್ನಡಿದೆ ನಮ್ಮ ಮೋನೆ ತೂದು ಫಲಬರದಲ್ಲಿನ ತೂದು ಭೂಮಿ ಅಪ್ಪೆ ನಮ್ಮ ಒಂಜಿಗೆ ಏನದ ಪಂಜಿನ ಜಿಂಜಾರ ಬೋಡಾಪನಂಚೆತ್ತಿನ ಚೆನ್ನಸನ ಕೊರ್ಪೇರು ಇರೆಗೆಂಕಲ ಚಿರರಣಿ ಕೊಂಡದು ಪನ್ಪುನ ತೊಟ್ಟಿಗೆ ನಮ್ಮ ಮೋನೆ ನಮ್ಮ ತೂಪನೆ ಬೊಕ್ಕೊರೆನು ದೂರಡು ತುಂಬ ನಮಯತ್ತು ಸರಿ ಇಲ್ಲ ಬನ್ಬನ ಆ ರೀತಿದು ನಮ್ಮ ಆಲೋಚನೆ ಐತ ಪಿರೋಡು ವ್ಯಾಖ್ಯಾನಕಾರರು ಬೇತೆ ಬೇತೆ ರೀತಿ ಕೊರ್ಪೇರು ಭಗವಂತೆ ಬಣಪನ ಆತ್ಮಸ್ವರೂಪಿಂದ ಬಣಪೇರು ಅದೇ ಪಂಡ ಭಗವತ ಕನ್ನಡಿದ ಆರಾಧನೆ ಮಾಡ್ಕೊಂಡು ನಮ್ಮ ಆತ್ಮ ನಮ್ಮ ತೂವ ನೋಡು ಭಗವಂತೆ ಓಲಿಪುನ ನಮ್ಮ ಆತ್ಮದ ಭಕ್ತಿ ಅದಕ್ಕೆ ಆಕಾರ ಸ್ವರೂಪ ಗುಣ ಓಲಚ್ ವರ್ಷದ ಸುರುಟುಲ್ಲ ನಮ್ಮ ಒಡೆಮುಟ್ಟ ಬತ್ತದ ನನ್ನ ದುಂಬು ಒಡೆ ಪೋಡು ಇತ್ತೆ ಓಲುಲ್ಲ ಪನ್ಪುನ ನಮ್ಮ ಉಲಾಯ್ದ ದಾದ ಪನ್ಪುನ ಕನ್ನಡಿ ನಮ ತೋಮೋನ್ ಓ ಖಂಡಿತ ಸ್ವರೂಪದಾದ ಗಂಡ ನಮ್ಮ ಎಲ್ಲ ವಿಷಯ ಬಂಡ ನಮ್ಮ ಎಡ್ಡೆಲ ಹಾಳ ಪ್ರಕೃತಿ ಸಂರಕ್ಷಣೆಲ ನಾಶಲ ದೇಶದ ಅಭಿವೃದ್ಧಿಲ ಅತ್ತಂಡ ಐತ ಅಧಪತನಲ ಅವು ನಮ್ಮ ಕೈಟುಂಡು ಐತು ಓಡದು ನಮ್ಮ ಮೌನ ನಮ್ಮ ತೋಡು ಕೆರಿಗಾದ ನಮ್ಮ ವೀಕ್ಷಕ ಬಂಧುಲೆಗೆ ಯುಗಾದಿದ ದಾದ ಎಡ್ಡೆಪ್ಪನ ಬೈಕೊಂಡ್ರೆಗೆ ಪನ್ಪರ್ ಸರ್ ಪನ್ಲೆ ಯಾನ ಪಣಪುನೀತೆ ಎಂಚ ಬರೆದುಂಡು ಪ್ರಾಚೀನರು ಅಂಚ ಇಪ್ಪುಡು ನಮ್ಮ ಜೀವನಗಳು ನಮ್ಮ ಪಿರಾಕದೇನ ಮಾತ ಪಾಲನೆ ಮಲ್ಪರೆ ಆಗಿಲ್ಲ ಅಂತ ಒಂಜಾತಿ ಒಂಜಿ ಕೆಲವು ಪ್ರತಿಶತ ನಮ್ಮ ಆಚರಣೆ ಮಲ್ಪೊಡ ಇನಿ ನಮ್ಮ ನಾಗಬನ ಸಂರಕ್ಷಣೆ ಮಲ್ಪನವ ಅದಿಪ್ಪು ಅತ್ತಂಡ ನಮ್ಮ ಪ್ರದೇಶದ ತೋಡು ನೆಕ್ಕುಪುರ ಕಟ್ಟದ ನೀರಿನ ಸಂರಕ್ಷಣೆ ಮಲ್ಪನವ ಅದಿಪ್ಪು ಒಂಜಿ ಕನಿಷ್ಠ ಕಂಜಿ ಕೈಕಂಜಿಲೇನು ನಮ್ಮ ನಾಯಿ ತಾಂಕುವ ಬೋಡು ಅವು
ಆಂಡ ಕೈಕಂಜಿ ತಾಂಕುನೊಂಜಿ ಮಾನಸಿಕತೆ ನಮ್ಮೊಂಜಿ ಕುಟುಂಬದ ವ್ಯವಸ್ಥೆಗಳನ್ನ ಆಪುಣ ಒಂಜಿ ವ್ಯವಸ್ಥೆ ಆವಡು. ಇನ್ನಿತ ದಿನ ನಂಕ್ ಇಲ್ಲದ ಉಳಾಯಿ ಜಪ್ಪುಡಾಯಿ ನಾವು ಜಾಲ್ಡ್ ಜಪ್ಪುನ ಪರಿಸ್ಥಿತಿ ಆಗ್ತಾನೆ. ಜಾಲ್ಡ್ ಜಪ್ಪುನವು ನಮ್ಮೊಟ್ಟಿಗೆ ಮಂಚವಳ ಜೊತೆ ಮುತ್ತ ಕೊಡ್ಪುನ ಕಾಲಬದಿ ಆಗ್ತದೆ. ಅಂಚಾದ ನಮದಾದ ಕೆಂಡ ಪುಂಚುಡು ಇಪ್ಪುಡಾಯಿ ನಾವು ಮಂಚುಡು ಜೆತ್ತರೆ ಆಪು ಜೊತೆ ಐಕ್ ಬೋಡದ ಪ್ರಕೃತಿಗೆ ವಿರುದ್ಧವಾದ ನಡಪಂದೆ ಪ್ರಕೃತಿಗೆ ಪೂರಕವಾದ ನಡತದೆ. ಪ್ರತಿ ಒರಿಲ ಒಂಜಾತ್ ಪ್ರಕೃತಿ ಸಂರಕ್ಷಣೆ, ಜಲ ಸಂರಕ್ಷಣೆ ಉದಯನ ಮಲ್ಪೋಡು. ಅವು ಮಲ್ಪುನಿತ್ತ ಮುಖೇನ ನಮ್ಮ ಬದುಕನ್ನು ಬಲಿಷ್ಠ ಮಲ್ಪುನಟ್ಟು ಒಟ್ಟಿಗೆ ನಮ್ಮ ರಾಷ್ಟ್ರವನ್ನು ಬಲಿಷ್ಠ ಮಲ್ಪುಣ. ಐತಲ ಮೂಲವಾದ ನಮ್ಮ ವ್ಯಕ್ತಿಗತವಾದ ನಮ್ಮ ಸಂಸ್ಕಾರನು ನಮ್ಮ ಸಂಸ್ಕೃತಿನ ನಮ್ಮ ಉದ್ದೀಪನ ಮಲ್ತದ ಬೋಡು ನಮ್ಮ ದುಂಬುದ ಪೀಳಿಗೆಗೆ ತೆರಿಬೋದು. ಅಂಚಾದಿಯನ ಮಾತ ವೀಕ್ಷಕ ಬಂಧುಗಳಿಗೆ ಪನ್ಪುನೀತೆ ಯುಗಾದಿ ಪಣಪುನವು ಯುಗತ್ತ ಆದಿ ಅಂಚಾದ ನಮ್ಮ ಬದುಕದ ಆದಿದ ಒಂಜಿ ನಿರ್ಮಾಣ ಅತ್ತಂಡ ಒಂಜಿ ಪೊರ್ಲುದ ರಚನೆ ಅವು ನಮ್ಮ ಕೈಕೊಂಡು ಮಾತೆರೆಗಲ ಈ ಸರ್ತಿದ ಒಂಜಿ ಯುಗಾದಿ ಅತ್ತಂಡ ಬಿಸು ಪರ್ವ ಮಾತೆರೆಗಲ ಎಡ್ಡೆಪ್ಪುನು ಬರಡು ಮಾತಕಲ್ನ ಬದುಕಡ್ಲ ಜೀವ ಚೈತನ್ಯ ನೆಗತ ಬರಡು. ಮೂಲು ನಡಪುನ ಅನ್ಯಾಯ ಅನಾಚಾರ ಕೊಲೆ ಸುಲಿಗೆ ಗೋ ಹತ್ಯೆ ಅತ್ತಂಡ ಭಯೋತ್ಪಾದನೆ ಪೂರ ನಾಶ ಆವಡು. ಆ ಮುಖೇನ ಒಂಜಿ ಸುದೃಢವಾಯಿನ ಚಿತ್ತನ ರಾಷ್ಟ್ರ ನಾಯಕತ್ವ ಬರಡು ಬಣ್ಣದಿ ಅನ್ನೋದು ಆಶಯ. ಕೇರಿಗಾದ ಕತ್ತಲ್ ಸರ್ ನಮ್ಮ ಇರ್ನ ಕೈಟ್ ಒಂಜಿ ಬಿರ್ದನ್ ಪಡೆಯಿನಾರಿ ಇನಿ ಪಾತ್ರದ ಕಟ್ಟೆಡು ಉಲ್ಲೇರೆ ನಮ್ಮ ವಿನೋದ್ ಮಂಚಿ ಪಂಡದ ನಮ್ಮ ಶಾಂಭವಿ ತಂಡೋಡು ಬಹುಶಃ ನಮ್ಮ ಮದಗಡ್ ನಡತಿನ ಚಿತ್ರ ಒಂಜಿ ಕಾರ್ಯಕ್ರಮ ಇರ್ನ ಕೈಟ್ ಅಭಿನಯ ಶಾರದೆ ಪನ್ಪುನ ಬಿರ್ದನ್ ಪಡೆಯಿನಾರು ಉಲ್ಲೇರು. ಶುಭಾಶಯರಿಗೆ ಅದೇ ಎಡ್ಡೆ ಪುನ್ಬೇಕು ನನ್ನ ಇರೆಗ್ಲ ವಿಸು ಬರ್ಬದ ಎಡ್ಡೆಪುಲು ಆದಿ ಇರೆಗ್ಲ ಎಡ್ಡೆ ಮಲ್ಪಡೆ ಎಂಗ್ಲೇ ಪ್ರಾಯ ಅಂದಿತ್ತೆ ನಿಗುಲನ ಜವಣರು ಸಂಸ್ಕೃತಿ ಲೆಗಪೋಡು ನಿಗನ ಮಾರ್ಗದರ್ಶನ ಎಂಗಲೆ ಪೂರ ಶುಭ ಕೆಲವೊಂಜಿ ಹೊಸ ವಿಚಾರ ಬರ ತೆರಿಪಾಯರ್ ಎಂಕಲೆಲ್ಲ ಶಾಂಭವಿ ನಮ್ಮದು ಮಸ್ತ್ ತೇರಿನ ಈ ಜಗತ್ತುಳ್ಳೇ ತುಳುನಾಡಂತೂ ಮಲಮಲ್ಲ ವಿದ್ವಾಂಸರಲ್ಲಿ ಅನಂಗೆ ಎಲ್ಲಿ ವ್ಯಕ್ತಿ ಶಾಂಭವಿ ನಾಟಕ ತೂತಾರೆ ಸರ್ ಬಾರಿ ತೆಲಿಪವನಾಗಲ್ಲ ನಮ್ಮ ರಡ್ಡ್ ತೆಲಿಪವನ ವಿಕ್ರಮ್ ಮಂಚಿ ವಿನೋದ್ ಮಂಚಿ ನಮ್ಮ ಇನ್ನಿತ ಈ ಒಂಜಿ ಮತ್ತೆ ಬೆತ್ತರ್ ಮೆಡುಲ್ಲೇರು ತೆಲಿಕೆದ ಒಳ್ಳೆದು ಒಂಜಿ ಶಬ್ದ ತಿದ್ದುಪಡಿ ಮಲ್ಪಡಿ ಪಲ್ಲೆ ಅವು ಮತ್ತರ್ಮೆ ಮಿತ್ತರ್ಮೆ ಬಣಗಳಲ್ಲಿ ನಮ್ಮ ಅದೇ ಮತ್ತರ್ಮೆ ಮಿತ್ತರ್ಮೆ ಮಲ್ಪನ ಶಬ್ದನ ಇಜ್ಜಿ ಅದೇ ಅವು ನಮ್ಮ ಹೊಸ ಅದು ತಯಾರು ಮಲ್ತ ನಾವು ಖಂಡಿತ ಅವು ಕೆಲವು ಜನ ಬಣ್ಣಬೇರು ಬೇಜಾರನ್ನು ಪಡಿಸಿ ಈ ಕೆಲವು ನಮಕ್ ದಾದರುಂಡ ಕೆಲವು ಜನ ತಯಾರು ಮಲ್ತಂಬೋಪನೆ ಅವನ ಆದಿಪ್ಪು ಅದನ್ನ ಅಂಚ ಮತ್ತರ್ಮೆ ಬಂಡದ ಅದನ್ನ ಐತ ಅರ್ಥ ಗೊತ್ತಂತೆ ಎತ್ತರದ ಜಾಗ ಏನಿಟ್ಟದ್ರೆ ಮಿತ್ತರ್ಮೆಂದು ಬಂತೆ ಆ ಶಬ್ದ ಮತ್ತರ್ಮೆ ಇತ್ತಿನ ಮಾತ ಕಲಾವಿದರಿಗೆಲ್ಲ ಸೊಲ್ಮೇಲು ಇರೆಗಲ ಉಜ್ವಲ ಭವಿಷ್ಯ ಪಡೆ ಸುಳುವಪ್ಪೆ ದಯದೀವಡೆ ನಮ್ಮ ಲೆಪ್ಪುಗು ಒಕ್ಕೊಂದು ಬಾರಿ ಪೊರ್ಲುಡು ಎಡ್ಡೆಪ್ಪುನು ಬೈಕಿನ ಚಿತ್ತಿನ ದೈನಂದ್ ಕತ್ತಲ್ ಸರ್ ಮಾತ ವೀಕ್ಷಕ ಬಂದುಲ ಪರವಾದ ರೆಗ್ಲ ಸೊಲ್ಮೇಲೆ ಹಾ ಅದ್ಭುತ ಒಂದು ಹಾಡು. ಬಹುಶಃ ಎಷ್ಟು ಮಕ್ಕಳು ಟಿವಿಯ ಮುಂದೆ ನಲ್ಲಿದ್ರು ಡ್ಯಾನ್ಸ್ ಮಾಡಿದ್ರು ಅನ್ನೋದು ಖಂಡಿತವಾಗಿಯೂ ಅಲ್ವಾ, ಅಷ್ಟು ಸುಂದರವಾದ ಹಾಡು. ಇದೇ ನಮ್ಮ ಆಶಯ, ಯುಗಾದಿಯ ಸಂಭ್ರಮ ಇನ್ನಷ್ಟು ಇಮ್ಮಡಿ ಆಗಬೇಕು, ಇನ್ನಷ್ಟು ಸಂಭ್ರಮಕ್ಕೆ ನಮ್ಮ ಸಂಭ್ರಮ ಜೊತೆ ಸೇರಬೇಕೆನ್ನುವಂಥ ಆಶಯದ ಮುಂದೆ ನಾವೆಲ್ಲರೂ ಇವತ್ತು ಇಲ್ಲಿ ಜೊತೆ ಸೇರಿದ್ದೇವೆ. ನಿಮ್ಮ ಸಂಭ್ರಮ ಇನ್ನಷ್ಟು ಉಜ್ವಲವಾಗಲಿ. ತಮ್ಮೆಲ್ಲರಿಗೂ ಮತ್ತೆ ಮತ್ತೆ ಯುಗಾದಿಯ ಶುಭಾಶಯಗಳನ್ನು ಸಲ್ಲಿಸ್ಕೊಳ್ತಾ ಇನ್ನೊಂದು ಸುಂದರವಾದ ಹಾಡು ಯಾವುದು? ರಾಮನ ಕುರಿತು. ಎಸ್, ಓಕೆ. ಇನ್ನಷ್ಟು ಬೇಕೆನ್ನ ಹೃದಯಕ್ಕೆ ರಾಮ, ನಿನ್ನಷ್ಟು ನೆಮ್ಮದಿಯು ಎಲ್ಲಿಹುದೋ ರಾಮ. ಇನ್ನಷ್ಟು ಬೇಕೆನ್ನ ಹೃದಯಕ್ಕೆ ರಾಮ, ನಿನ್ನಷ್ಟು ನೆಮ್ಮದಿಯು ಎಲ್ಲಿಹುದೋ ರಾಮ. ರಾಮ ರಾಮ
ರಾಮ ನಿನ್ನಿಷ್ಟದಂತೆಲ್ಲ ಇಟ್ಟಿರುವೆ ರಾಮ ನನ್ನಿಷ್ಟದಂತೆಲ್ಲ ಕೊಟ್ಟಿರುವೆ ರಾಮ ಕಷ್ಟಗಳ ಕೊಡಬೇಡ ಎನ್ನಲಾರೆ ರಾಮ ಕಷ್ಟ ಸಹಿಸುವ ಸಾನೆ ಕೊಡು ನನಗೆ ರಾಮ ಕಷ್ಟ ಸಹಿಸುವ ಸಾನೆ ಇನ್ನಷ್ಟು ರಾಮ ಕಷ್ಟ ಸಹಿಸುವ ಸಾನೆ ನಿನ್ನಷ್ಟು ರಾಮ ರಘುರಾಮ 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 ರಾಮ ರಘುರಾಮ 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 ರಾಮ ಇನ್ನಷ್ಟು ಬೇಕೆನ್ನ ಹೃದಯಕ್ಕೆ ರಾಮ ನಿನ್ನಷ್ಟು ನೆಮ್ಮದಿಯು ಎಲ್ಲಿಹುದೋ ರಾಮ ಒಳಿತಿನಡೆ ಮುನ್ನಡೆವ ಮನವ ಕೊಡು ರಾಮ ಸೆಳೆತಕ್ಕೆ ಸಿಗದಂತೆ ಸ್ಥಿರತೆ ಕೊಡು ರಾಮ ನಿನ್ನೆಗಳ ಪಾಪಗಳ ಸೊನ್ನೆಯಾಗಿಸು ರಾಮ ನಾಳೆಗಳು ಪುಣ್ಯಗಳ ಆದಿಯಾಗಲಿ ರಾಮ ನನ್ನ ಬಾಳಿಗೆ ನಿನ್ನ ಹಸಿವ ಕೊಡು ರಾಮ ನನ್ನ ತೋಳಿಗೆ ನಿನ್ನ ಕಸುವ ಕೊಡು ರಾಮ ಕಣ್ಣು ಕಳೆದರು ನಿನ್ನ ಕನಸ ಕೊಡು ರಾಮ ರಘುರಾಮ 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 ರಾಮ ಇನ್ನಷ್ಟು ಬೇಕೆನ್ನ ಹೃದಯಕ್ಕೆ ರಾಮ ನಿನ್ನಷ್ಟು ನೆಮ್ಮದಿಯು ಎಲ್ಲಿಹುದೋ ರಾಮ ನಿನ್ನಷ್ಟು ನೆಮ್ಮದಿಯು ಎಲ್ಲಿಹುದೋ ರಾಮ ನಿನ್ನಷ್ಟು ನೆಮ್ಮದಿಯು ಎಲ್ಲಿಹುದೋ ರಾಮ ಇದು ರಾಮನ ಕುರಿತಾದ ಹಾಡು. ರಾಮ ನಿಮಗೂ ಒಳ್ಳೆಯದು ಮಾಡಲಿ. ಬಹುಶಃ ಇನ್ನಷ್ಟು ಯುಗಾದಿಯ ಶುಭಾಶಯಗಳನ್ನು ನಿಮಗೆ ಸಲ್ಲಿಸ್ಕೊಡ್ತಿದ್ದೇವೆ. ಈ ವರ್ಷ ಇನ್ನಷ್ಟು ಸೂಪರ್ ಆಗಲಿ. ನೀವೆಲ್ಲ ಏನು ಆಸೆ ಕನಸುಗಳಿವೆ ಅದು ಕೂಡ ಈಡೇರಲಿ ಅನ್ನುವಂಥ ಪ್ರಾರ್ಥನೆಯನ್ನು ಸಲ್ಲಿಸಿಕೊಳ್ತಾ ಎಲ್ಲ ವೀಕ್ಷಕ ಬಂಧುಗಳ ಪರವಾಗಿ ಅಖಿಲ ಹೆಗ್ಡೆ ಹೊನ್ನಾವರ್ ಇವರಿಗೆ ನಮ್ಮೆಲ್ಲರ ಪರವಾಗಿ ಪ್ರೀತಿಯ ವಂದನೆಗಳು. ಥ್ಯಾಂಕ್ ಯು ಸೊ ಮಚ್. ಆನಿ ತಿಂಗೊಡಿಗೆ ಆಂಡಲ್ಲ ತುಳುವೆರೆಗಾಣಿ ಬೊಕ್ಕ ಒಂದು ತುವೆರೆಗೆ ಇಚ್ಚಿ ಎಡ್ಡೆ ದಿನ ಪನ್ಪುನ ತುವೆರೆ ಇಚ್ಚಿ ಆನಿ ವಾ ಬೇಲೆ ಸುರು ಮಂತೇರು ಸುರು ಮಂತದ್ದು ಬುಡ್ಪೇರು ಒಂಡದು ಖುಷಿ ವಿಶೇಷವಾದ ಚಿತ್ರ ಯುಗಾದಿ. ಯುಗಾದಿದ ವಿಚಾರ ಪಾತ್ರೆ ಕಟ್ಕೊಂಡು ಪಟ್ಟೊಂದು ಬರ್ತಾರೆ ನಿಗಲೆ ಮಾತ್ರೆಗ್ಲ ಬೊಕ್ಕರ ಬೊಕ್ಕರ ಸೊಲ್ಮೇನ ಸಂದಾಯ ಮಂತಂದ್ರೆ ನಿಗಲ ಬದುಕಿಲ್ಲ ಯುಗಾದಿ ನನಾತ್ ಪೊಲ್ಸುನಿ ಎರ್ಕಾವಡ್ ನನಾತ್ ನಾಟಕ ಕ್ಷೇತ್ರಡ್ ನನಾತ್ ಕಲಾವಿದರ್ನ ಈ ಒಂಜಿ ನಿಗಲ ಕಲಾ ಬದುಕದಾದೊಂಡು ಬಾರಿ ಎತ್ತರ ಪೋವಾಡು ಪನ್ಪುರ್ಚಿತ್ತಿನ ಆಶಯನ ಪಟ್ಟೊಂದು ನಮ್ಮ ವಿನೋದ್ ಅನ್ನೆವುಲ್ಲೇರ್ ಅಂಚಿನ ವಿಕ್ರಮ್ ಅನ್ನೆವುಲ್ಲೇರ್ ಇರುವೆರೆಗ್ಲ ನಮ್ಮ ವೀಕ್ಷಕ ಬಂದುಲ್ಲ ಪರವಾದ ಸೊಲ್ಮೇನು ಸಂದೇಹ ಮಂತಲ್ಲ ಬಾರಿ ಆತ್ ಪಾತೆರ ಕತೆ ನಮ್ಮ ಜೊತೆ ಸೇರುಂಡಾರು ವೀಕ್ಷಕ ಬಂಧುಗಳ ಪರವಾದ ನಿಗಲ ಸೊಲ್ಮೇನೆ ಸಂದೇಹ ಮಂತಂದಲ್ಲ. ಬಂಧುಗಳೇ, ಒಂದು ಯುಗಾದಿದ ವಿಶೇಷ ತುಳುವೆರಿನ ಬಿಸು ಪರ್ಬ. ಬಿಸು ಪರ್ಬ ಪಂಡಿ ಕೂಡ್ಲೇನೆ ಒಂಜಾತ್ ಪಾತೆರ ಕತೆ ಉಂಡು, ಒಂಜಾತ್ ನೆಂಪುಲುಂಡು, ಒಂಜಾತ್ ವಿಚಾರಲುಂಡು. ತುಳುವೇರಿನ ಒಂಜಿ ಕಾಲಕ್ಕೊಂದೆ ಶುರುವಾಪುನ ಚಿತ್ತಿನ ಪುರ್ಲ ದಿನಮಾನೋಳು ನಮ್ಮ ಪಗ್ಗುಡ್ದು ಶುರುವಾದ ಸುಗ್ಗಿ ಮುಟ್ಟಗು ಒಂಜಿ ತುಳುವೇರಿನ ಕಾಲಕ್ಕೊಂದೆ ಗ್ರೆಗೋರಿಯನ್ ಪನ್ಪು ಚಿತ್ತಿನ ಕ್ಯಾಲೆಂಡರ್ದ ಮುಖೇನವಾದ ನಮ್ಮ ಜನಜೀವನ ನಡತನ ಪಣದಂದಾಂಡ ಇಡೀ ವಿಶ್ವನೇ ಒತ್ತೊಂದು ಚಿತ್ತಿನ ಜನವರಿ ಹಿಡಿದು ಡಿಸೆಂಬರ್ ಮುಟ್ಟ ಅಂದಾಂಡ ಪಗ್ಗುಡ್ದು ಸುಗ್ಗಿ ಮುಟ್ಟ ನಮ್ಮ ಕಾಲಕ್ಕೊಂದೆಗೆ ಅವು ಸೌರಮಾನ ಯುಗಾದಿದ. ಈ ಸೌರಮಾನ ಯುಗಾದಿದ ಮಾತ್ರೆಗ್ಲ ಎಡ್ಡೆಪ್ಪನ ಬೈಕೊಂಡು ಎಲ್ಲ ವೀಕ್ಷಕ ಬಂಧುಗಳಿಗೆ ಮತ್ತೊಮ್ಮೆ ಯುಗಾದಿಯ ಸಂಭ್ರಮಾಚರಣೆಯ ಶುಭಾಶಯಗಳನ್ನು ಸಲ್ಲಿಸಿಕೊಂಡು ಇಂದಿನ ಈ ಕಾರ್ಯಕ್ರಮಕ್ಕೆ ವಿರಾಮವನ್ನು ಇಡ್ತಿದ್ದೆ. ನಮಸ್ಕಾರ, ವಂದನೆ.